ನಮಸ್ತೆ ಗೈಸ್, ಡಲ್ದಿಂಜಿನ ಸೊಲ್ಮೆಲು ಬಲೆ ಮಾತಿರ್ಲ. ಬತ್ತಿನಕುಲು ಪೂರ ಪೋಯೆರ್, ನೆಟ್ವರ್ಕ್ ಕೈಗೊಂಡು. ಅನಸೂಯ ಅಕ್ಕ. ಲೈಕ್. ಪೊಪ್ಪನ ಅಣ್ಣನ ಇಲ್ಲೊಕ್ಕೆಲ್ ಇತ್ತುಂಡ ಅಂಚ ಪನೊಂದುಲ್ಲೆರ್. ಅಂದೇ. ಅಂದೆ, ಅಂಚ ಲೈವ್ಗ್ ಬೈದಿಜಾರೇರ್. ಓಕೆ ಓಕೆ. ಉಮೇಶ್ ಅಣ್ಣೆ ಬತ್ತೆರ್. First like done, okay, thank you. ಅವು ಕಟ್ಟಾಂಡ್. ಅನಸೂಯ ಅಕ್ಕ ಲೈಕ್ ಕೊರ್ತಿಜಾರಾ? ದಾದಾಯಿನಿ ಲೈವ್ಗು? ನೆಟ್ವರ್ಕ್. ನೆಟ್ವರ್ಕ್ ಪೋಂಡ ಅಂಚ ನೆಟ್ವರ್ಕ್ ಇಜ್ಜತ್ತ ಮಾರೆ, ಕರೆಕ್ಟ್. ಅನುಷಕ್ಕ ಲೈಕ್ ಕೊರ್ಜರ್, ಲೈಕ್ ಕೊರ್ಲಕ್ಕ. ಅನುಶ್ರೀ ಅಕ್ಕ ಒಲ್ಲೇರು? నీకు దాదాపు ಪೊಪ್ಪನ ಅಣ್ಣನ ಇಲ್ಲೊಕ್ಕೆಲ್ ಇತ್ತುಂಡು ಅಂಚ ಪನೊಂದುಲ್ಲೆರ್. ಶಿವಪ್ರಸಾದ್, ಹಾಯ್ ಹಾಯ್ ಶಿವಪ್ರಸಾದ್ ಬ್ರದರ್. ಅನಸೂಯ ಅಕ್ಕ ಲೈಕ್ ಕೊರ್ಜರ? ಕೊರ್ತಾರೆ, ಲೈಕ್ ಕೊರ್ತೆ. ಎಕಡೆ ಎಕಡೆ ಕೊಡ್ತಾರ? ಕುಡೊಂಜಿ ಕೊರ್ಲೆ. ಇತ್ತದ ಕೊಂಜಿ ಕೊರ್ಲವೇ. ಎಕಡ್ದ ಪೋಂಡು. ಎಕಡ್ದ ಕಟ್ಟಾಂಡ್. ಇತ್ತದ ನೆಕ್ಸ್ಟ್ ಕೊಂಜಿ ಕೊರ್ ಲೈಕ್. ಏರ್ ಪೂರ ಲೈಕ್ ಕೊರ್ತೀನಿ, ಲೈಕ್ ಕೊರ್ಲಿ. ಡಬಲ್ ಟ್ಯಾಪ್ ಮಲ್ಪ ಸ್ಕ್ರೀನ್ ಮಿತ್ತು. ಕಪ್ಪೆ ನಾಯಿನ ಪೂರ ರಡ್ಡು ತಿಂಗೊಲು ದುಂಬುವೆ ಕೆರ್ದು ಆತುಂಡು ಪನೊಂದುಲ್ಲೆರ್. ಹ್ಮ್. ಇರೆನ ಊಲ ದೀಪುಜರಿ. ಅಂಚ ಅನಸೂಯ ಅಕ್ಕನ ಉಣಸಾಂಡೆ ದಾದಾ ಸ್ಪೆಷಲ್? ನೆಟ್ವರ್ಕಿನ ಸಮಸ್ಯೆ ಇದೆ. ಒಂಜಿ ಜನ ಆಯ್ಟುಡುಲ್ಲೆರ್. ನರಮಾನಿನ ಒಂಜಿ ಬಾಕಿತೆ ಅಂದೆ, ಅವು ಆಪುಜೆರೆಗ್. ನನ್ನ ಇಲ್ಲ ಕೇರ್ ತಿಂತಾರೆ ನರಮೇಲ. ಅಂದೆ, ಅವು ಆಪುಜ. ಏರ್ ಪೂರ ಲೈಕ್ ಮೂಜಿ ಜನ ಕೊರ್ತುಜರ್? ಉಲ್ಲೆರ್. ಏರ್ ಪೂರ ಲೈಕ್ ಕೊರ್ಜಾರು, ಲೈಕ್ ಕೊರ್ಲಿ. ಏರ್ ಪೂರ ಲೈಕ್ ಕೊರ್ತುಜರ್, ಲೈಕ್ ಕೊರ್ಲಿ. ಎಕ ನೆಕ್ಸ್ಟ್ ದ ಇತ್ತದೆ ಒಂಜಿ ಲೈಕ್ ಕೊರ್ಲೆ ಏರ್ ಪೂರ ಲೈಕ್ ಕೊರ್ತುಜರ್. ಒಂಜಿ ತಿಂಗೊಲ್ ಪೋವಡ್, ನರಮಾನಿಲ ಬಿರಿಯಾನಿ ಮಲ್ಪೊಡು ಪಂದ್ ಪ್ಲಾನ್ಡ್ ಉಲ್ಲೆ. ಓ ಅಂದ, ಅನಸೂಯ ಅಕ್ಕ ಲೈಕ್ ಕೊರಿಯೆ ಇತ್ತೆ ಪನೊಂದುಲ್ಲೆರ್. ಅಂದೆ, ಮುಲ್ ದಾದ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು, ಅಂಚ ಲೈಕ್ಲ ಬರ್ಪುಜಿ. ಒಂಜಿ ಒರತ ಲೈವ್ಲ ಕಟ್ಟಾಂಡ್, ಕ್ಯಾನ್ಸಲ್ ಆಂಡವು. ಪಂಡ ಮಸ್ತ್ ಮೋಡೆ ಉಂಡು ನೆಟ್ವರ್ಕ್ ದ ಸೋರ್ಸ್ ಸಮಸ್ಯೆ. ನೆಟ್ವರ್ಕಿನ ಸಮಸ್ಯೆ. ಲೈಕ್ ಕೊರಿಯರ್ಡಲ ಮೂಲು ಒಂಜೆ ಉಂಡು. ಒಣಸಾಂಡೆ. 14 ಜನ ಐಡುಲ್ಲೆರ್. ಅನುಷ್ಠಕ್ಕನ ಒಣಸಾಂಡೆ ದಾದ? ಅನುಶ್ರೀ ಅಕ್ಕ ಒಲ್ಲೆರ್ ಮಾರ್ರೆ? ಅರೆಗಣ. ಯಾನ್ ಅಮ್ಮನವ್ಲು ಉಲ್ಲೆ, ವನಸ್ ನನ ಆವೊಡು, ಕಜಿಪು ಕೋರಿ ಸುಕ್ಕ. ಓ ಅಂದೆ, ಕಾಪಿನಡ್ಕ. ಕಾಪಿನಡ್ಕಡುಲ್ಲಾರ? ಅರವ ಕಾಪಿ ನಡ್ಕ, ಅರಡೊಂಜಿ ಕಾಪಿ ನಡ್ಕೊಂಡತೆ. ನಾಲ್ ಜನ ಐಡುಲ್ಲೆರ್. ಲೈಕ್ ಒಂಜೆ ಇಪ್ಪುನಿ ಮಾರ್ರೆ ಮೂಲು. ನೆಟ್ವರ್ಕ್ ದ ಪ್ರಾಬ್ಲಮ್. ಅರೆ ನನುಷ್ಟಿಂದೆ ಬರ್ಪುನಿ ಪುದರ್. ನಿಕ್ಲೆನ ವನಸಾಂಡೆ ಕಜಿಪುದಾದೆ? ಎಂಕ್ಲೆಗ್ಲ ಕೋರಿ ಸುಕ್ಕನೆ. ಕೋರಿ ಸುಕ್ಕ. ಎಂಕ್ಲೆಗ್ಲ ಸುಕ್ಕ, ಚಿಕನ್ ಸುಕ್ಕ. ಮೂಜಿ ದಿನ ಆಂಡ್ ಮಾರ್ರೆ ಲೈವ್ ಮಲ್ಪಂದೆ, ಅಂಚ ಏರ್ಲೆಜ್ಜಿ. ಬರುವೆರು. ಎಂಕುಲು ರಜೆ ಪಡೆದ ಅಂಚ ಅಕ್ಲ ರಜೆ ಪಡೆದು ಕುಲೊಂದೆರ್ ಅಂದ್. ಉಂದು ಮಾರ್ರೆ, ಎಂಕುಲು ರಜೆ ಪಾಡ್ಯಂಡ ಪೂರ ಜನ ರಜೆನೆ, ಬೊಕ್ಕ ಏರ್ಲ ಬರ್ಪುಜೆರ್. ಬೊಕ್ಕ ಅಕ್ಲು ನಾಡು ಬತ್ತರ ಬಂಗ ಉಂಡು, ಬೊಕ್ಕ ಲೈವ್ ಜಾಯಿನ್ ಆಪುಜೆರ್. ಕಾಪಿನಡ್ಕದಲ್ಪ ಬಲ್ಲಂಜಾಟ್. ಅಂದ ಅಲ್ಪ ಒಂಜಿ ಬಲ್ಲಂಜ ಉಂಡತ್ತ, ಬಲೆಂಜ ಬಲಂಜ. ಕಾಪಿನಡ್ಕದಲ್ಪ ಉಲಾಯತ ಅವು. ರಜೆ ಇರ್ತದೆ ಜೋಕ್ಲೆಗ್, ಅಂಚ ಪೋಯಿನ. ಒಂಜಿ ಜನಕ್ ಕಡಪುಡ್ದೆ ಲೈವ್ ಲಿಂಕ್, ಬರ್ಪೆರೆ ಇಜ್ಜ ಗೊತ್ತುಜಿ ಪನೊಂದುಲ್ಲೆರ್ ಉಮೇಶ್ ಅಣ್ಣೆ. ಅಂದೆ, ಓಹೋ, ಬರುವೆರ್ ಬರುವೆರ್. 20 ಜನ ಐಡ್ ಉಲ್ಲೆರ್. ಉಮೇಶ್ ಅಣ್ಣ, ಈರ್ನ ಊರುಡು ಪುರ್ಸ ಪೂಜೆ ಉಂಡತೆ? ಈರ್ ಪಾಡ್ದಿತ್ತಾರತ ವಿಡಿಯೋ? ಪುರ್ಸ ಪೂಜೆದ ವಿಡಿಯೋ ಪಾಡ್ದಿತ್ತಾರತ? ಎಂಕಲ್ನ ಕ್ವಿಜ್ಗೆ ಇನಿ ಜನ ಇಜ್ಜಿ. ಎಂಕ್ ರಡ್ಡ್ ಲೈಕ್ ತೊಜಪ್ಪ ಒಂದುಂಡು ಪನೊಂದುಲ್ಲೆರ್ ಉಮೇಶ್ ಅಣ್ಣೆ. ಅಂದೆ, ಮೂಲು ಒಂಜೇ ಇಪ್ಪುನಿ. ಆ ನೆಟ್ವರ್ಕ್ ದ ಪ್ರಾಬ್ಲಮ್ ಇತ್ತು ಅಂಚನೆ. ಎಂಕ್ಲೆಗ್ ದಾದನ ಸಮಸ್ಯೆ ಉಂಡಿನಿ. ಕ್ವಿಜ್ಜಿಗೆ ಜನ ಇಲ್ಲ ಮುರಾಣಿ. 15 ಪ್ರಶ್ನೆ ಕೇಂದ್ ಬಾಕಿದವರು ಇದುಂಡು. ಒಂಜಿ ವಾರ ಕರೆಂಡ್ ಯಾನ್ ಲೈವ್ ಮಲ್ಪಂದೆ. ಅಂದೆ ದಾನೆ ಉಮೇಶನ, ದಾನೆ ಲೈವ್ ಮಲ್ತಿಜಾರ್ ಒಂಜಿ ವಾರೊಡ್ದಿಂಚಿ? ಪುರ್ಸ ಪೂಜೆ ಕಟ್ಟ. ಪುರ್ಸ ಪೂಜೆ ಇತ್ತಂಡ. ನಾನು ವೀಡಿಯೋ ತುಯ್ಯಾನ್ ಪಾಡಿತ್ತಿರದೆ. ಅನಸೂಯ ಅಕ್ಕ ಪನೊಂದುಲ್ಲೆರ್ ವನಸ್ ಮಲ್ತ್ ಬರ್ಪೆ ಎನ್ನೈಟೆ ರಡ್ಡ್ ಲೈಕ್ ತೋಜವುಂಡು ಎನ್ನೈಟ್ ಪನೊಂದುಲ್ಲೆರ್. ಓಕೆ ಓಕೆ ಅಕ್ಕ, ವನಸ್ ಮಲ್ಪಲೆ. ಓಕೆ ಓಕೆ, ವನಸ್ ಮಲ್ತ್ ಬಲ್ಲಿ. ಸುಕ್ಕ ಒಂತೆ ಕಡಪುಡ್ಲೆ. ಎನಕ್ ಇರೆಗ್ ಇಜ್ಜಂದೆ ಕೋರಿ ಸುಕ್ಕ. ಎಂಕಲ್ನ ಮೂಲು ಕಮ್ಮಿ ಉಂಡು ಅಂಚ ಎಂಕಲ್ನ ಕಾಡ್ದತ್ತ ಬೇಗದವು. ಬಾಬಾ ಎಂಚ ಉಲ್ಲೆ ಕೇನೊಂದುಲ್ಲೆರ್. ಬಾಬಾ ಬಾಬಾ ಚೇತ. ಹುಷಾರುಲ್ಲೆ. ಬಾಬಾ ಚೇಚಿತ್ತೆ. ಹುಷಾರುಲ್ಲೆ. ಈರ್ನ ಜೋಕುಲು ಎಂಚ ಉಲ್ಲೆರ್, ದಾದ ಅಲ್ಪೇರು ಜೋಕುಲು? ಅಜ್ಜಿಲ್ಲಡೆ ಬೈದೇರತ್ತ ಜೋಕುಲು? ಕಡಪುಡುಜಿ ಬಲೆ ನಿಕುಲು ಪನೊಂದುಲ್ಲೆರ್. ಆವು. ಓ, ಓಕೆ ಓಕೆ, ಎಲ್ಲೆ ಬರ್ಕ, ಎಲ್ಲೆ ಎಲ್ಲೆಗ್ ದೀಲೆ. ಸುಮಾರು ದೂರ ಉಂಡತ್ತ ಬರ್ರ. ಎಸ್, ಅವ್ವೇ ವಿಷಯದಲ್ಲಿ ಇತ್ತೆ ಯಾನ್, ಇತ್ತೆ ಲಕ್ಕಿನತೆ ಯಾನ್ ಪನೊಂದುಲ್ಲೆರ್. ಎಸ್, ಅವ್ವೇ ವಿಷಯದಲ್ಲಿ ಇತ್ತೆ ಯಾನ್, ಇತ್ತೆ ಲಕ್ಕಿನೆ ಆತೆ ಯಾನ್ ಪನೊಂದುಲ್ಲೆರ್. ಏನು ಪುರ್ಸ ಪೂಜೆ? ಪುರ್ಸ. ಪುರ್ಸ ಪೂಜೆ ಏಪ ಆಂಡ್? ಪುರ್ಸ ಪೂಜೆ ನಿದ್ರೆ ಎತ್ತಂಡ. ಮಲ್ಪುಗ ಕೇರಳ, ಕೇರಳದಾತ್ರೆ ಅಮ್ಮನ ಊರು ಮುಟ್ಟ ಪನೊಂದುಲ್ಲೆರ್. ಅಂದಾನ್, ಕೇರಳದಲ್ಪಡ್ದ್ ಅಮ್ಮನ ಇಲ್ಲ್ ಮುಟ್ಟ ಅವು ಅಂದ್. ಯಾನ್ ವಾದ್ಯ ಉರಿಪುನ ಪನೊಂದುಲ್ಲೆರ್. ಓ. ಓಹೋ. ಪುರ್ಸ ಪೂಜೆಡ್ ವಾದ್ಯ ಉರಿಪುನ. ಅವೇ ಕೇನೊಂದಿತ್ತುಂಡು ಮುರಾನಿ ಉರ್ಪುನ. ಇಲ್ಲಡ ಇದೆಗ. ಎಂಕ್ಲ ಉರುಡು, ಎಂಕ್ ಮೂಲಿಜ್ಜಿ. ಎಂಕ್ಲ ಅಪ್ಪೆ ಉರುಡು ಉಂಡು ಪುರ್ಸ ಪೂಜೆ. ಅಪ್ಪೆ ಉರುಡು. ಅಪ್ಪೆಲ್ಲ ತಂಚಿಯೇ. ಇವತ್ತು ಪ್ರಶ್ನೆ ಕೇಳಲಿಕ್ಕೆ ಯಾರು ಜನ ಇಲ್ಲ. ಅನಸೂಯ, ಇರೆಗ್ ಪೆರ್ಗುಡೆ ಸುಕ್ಕ ಬೋಡ ಅಂದ್ಕೇನಂದುಲ್ಲೆ ಉಮೇಶ್ ಅಣ್ಣೆ. ಆರ್ ತಿನ್ಪುಜೆರ್ಗೆ ಮಾರ್ರೆ, ಅರೆ ಚಿಕನ್ ಸುಕ್ಕ ಉಂಡುಗೆ. ಆರ್ ಒಣಸ್ ಮಲ್ತ್ ಬರ. ಸತೀಶ್ ಅಣ್ಣ ಬಂದ್ರು. ಹಾಯ್, ಲೈಕ್ ಕೊಡ್ತೆ. ಓಕೆ ಓಕೆ, ಇಲ್ಲಿ ಲೈಕ್ ಬರ್ತಾ ಇಲ್ಲ. ಎರಡು ಬಂತು ಈಗ ಸತೀಶ್ ಅಣ್ಣ. ಸತೀಶ್ ಅಣ್ಣ ಬರ್ತನ ಲೈಕ್. ಸತೀಶ್ ಅಣ್ಣ ಎಂಚಲ್ಲಾರು? ಒನಸಾಂಡೆ ದಾದಾ ಸ್ಪೆಷಲ್ ಸತೀಶ್ ಅಣ್ಣಗ್? ಸತೀಶ್ ಅಣ್ಣನೇ ಕ್ವಿಜ್ಗೆ ಜನ ಇಜ್ಜಿ. ಆನ್ಸರ್ ಏರ್ ಕೊರ್ಪಿರತೆ? ಮುರಾಣಿ 15 ಮುಟ್ಟ ಕೇಂದ್ ಒರಿದುಂಡು. ನಾಲ್ ಕೆಲವು ಕ್ವಶನ್ ಕೇನಾರ ಇತ್ತುಂಡು. ಸತೀಶ್ ಅಣ್ಣ, ಒನಸಾಂಡ ದಾದಾ ಸ್ಪೆಷಲ್ ಇನಿ? ಎಕಡ್ ಬತ್ತೆ? ನೆಟ್ವರ್ಕ್ ಇತ್ತಿಜಿ, ಪೋಯೆ ಪನೊಂದುಲ್ಲೆರ್. ಓ, ಎಂಕ್ಲೆ ನೆಟ್ವರ್ಕ್ ಇತ್ತಿಜತೆ. ಅವ್ ಬೊಕ್ಕ ಅವು ಆಂಡ ಅವು ಕ್ಯಾನ್ಸಲ್ ಆಂಡ್. ಕಟ್ ಮಲ್ತ. ಅವ್ ಬೊಕ್ಕ ಬೊರ್ಚಿ ಪಂಡೆ, ಬೇತೆ ಮಲ್ತುನು. ಇರ ಕಡೆ ಅವೇ ಬತ್ತಿಲೆಕ ಆಂಡಲ್ಪ. ಬೊರ್ಚಿ, ಯಾನ್ ಶಾಲೆಗ್ ಪೋತುಜಿ ಪನೊಂದುಲ್ಲೆರ್. ಅಂದ್ ಈರ್ ಪೋತುಜಾರೆ ಅಂಡ ಕೆಲವು ದಕ್ಕು ಬರತ್ತೇರ್ ಕರೆಕ್ಟ್ ಅಂದಾಜಿಡ್. ಮಲ್ಲ ಪಂತೆರ ಜೈನಾಜಿ ಪಂತೆರ. ಪಂತಾರು ಮರ ಶಾಲೆ ಪನ್ನಾರು. ಸುಲಭ ಉಂಡೆ. ಒಂಜಿ ರಡ್ಡ್ ಮೂಜಿ ನಾಲ್ ಐಟ್ ಒಂಜೆಟ್ಟು ಅಂಡಲ ಆನ್ಸರ್ ಇಪ್ಪುಂಡೆ. ನಾಲ್ ಆಪ್ಷನ್ ಕೊರ್ಪತೆ ಎಂಕ್ಲು. ಇರ ಕಡೆ ತೂಯಾರ್ ಮಾರ್ರೆ, ಇರ್ ಬತ್ತಾರ. ಬೊಕ್ಕ ನೆಟ್ವರ್ಕ್ ಇಜ್ಜತ ಅಂಚ ಬೊಕ್ಕ ಇರ್ ತೋಜಿಜಾರ ಎಂಕ್. ಗೊತ್ತಿತ್ತು. ಕುಕ್ಕು ಬರ್ಂದಡ ಗೇಲ್ನೆ ಫಸ್ಟ್ ನೆ ಕಸಿ ಬಂತಿರತ್ತ. ಕುಕ್ಕು ಬರ್ಂದಡ ಗೇಲ್ನೆ. ಕುಕ್ಕು ಹೊರ ಇರ ಪರಂದಂಡಲ್ಲ. ಕುಕ್ಕು ಬರ್ದಂಡಾರು ಕೊರಡಿ ಕೊರ್ಜನಾರಿ ನಾಡೊಂದು ಪೋಂಡಾಣ ಇಲ್ಲಾಗ ಕೊರಂದೆಡು ಉಪ್ಪಿರಾರು. ಆರ್ ನಾಡೊಂದು ಪೋಂಡ ಗುಡ್ಡೆ ಬಾರಂಡು. ಲೈಟ್ ಪಾಡೊಂದು ಬತ್ತೀನಿ ಯಾನೆ ಎಕಡು ಬೊಕ್ಕ ಪಿರ ಪೋಯೆ ಪನೊಂದುಲ್ಲೆರ್. ಅವೇ ಲೈಟ್ ಪಾಡೊಂದು ಬತ್ತೀನಿ ಇರೆ ಗೊತ್ತಾಂಡ ಎಂಕ್. ಅವೇ ಆಂಜಿಲಕ ಇನ್ನದೆ. ಬೊಕ್ಕ ಇರ್ ಪಿರ ಪೋಯರತ್ತೆ ಅಂಚ. ಮುಲ್ತುರ್ದು ಅಡೆಗ್ ಪೈಪ್ ಏರ್ ದೀತಿನಿ ಇರೆಗ್ ಕೇನರ ಮಾರಿ ಪನೊಂದುಲ್ಲೆರ್ ಉಮೇಶ್ ಅಣ್ಣೆ. ಪೈಪ್ ಏರ್ ದೀತಿನ ಗೊತ್ತು, ಮುರ್ಪುನಾರೆ ಗೊತ್ತುಜ್ಜ. ಇನಿ ಒಂಜಿ ಇತ್ತುಂಡು ಪರ್ಂದ್, ಕುಕ್ಕು ತಿಂದೆ ಪನೊಂದುಲ್ಲೆರ್. ಪರ್ಂದರ ಸ್ಟಾರ್ಟ್. ಇರ್ ತಿರಿಯಾರ ಒಂಜಿ ಒಂಜಿ ವಾರ ಪೋವು ಪರಂದಾರೆಗ್ ಅಂದ. ಕುಕ್ಕು ಎಂಕ್ಲೆ ಕೊರೊಡಿ ಇರು ಒಂಜಿ ವಾರ ಅಂಡಲ ಮಲ್ಲತ್ ಕಾಪೋದೆ. ಒಂಜಿ ವಾರ ಅವತ್ತೆ ಒಂಜಿ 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 ಪರಂದದಂಡೆ ನೀನ್ ತಿಂಡಾರು. ಕಸಿ ಕೊಂಚ ಬೋಡು ಕಾಟು ಉಕ್ಕಂಡಂಗೆಲ್ಲ ಉಂಡು ನೆಕ್ಕರೆ. ಕಸಿ ಕೊಂಚ ಬೋಡಿ ಟೇಸ್ಟ್ ಕೂಡ ಎಂಚುಂಡು. ಜರ್ಪುಗ ಪಂಡ ಮದಿಮೇಲ ಆತುಜಿ ಮಾರೆ, ಒರಿಯಾಗ ಜೆಪ್ಪರ ಬೋರ್ ಆಪುಂಡು ಅಂಚನ್ ಜೆಪ್ಪೊಡ್ಚಿ. ಜಾಲ್ಡ್ ಅಲ್ಪುಲೆ. ಬುಲೇದು ಕೊನತ್ ಕೊರ್ಪೆ ಪನೊಂದುಲ್ಲೆರ್. ಆವಾವ್. ಈರ್ ಒಡೆ ಕೊನತ್ ಕೊರ್ಪರ್? ಕಾರ್ಲಾಗೆ ಬಲೆ. ಈರ್ ಬರ್ಪ ಬರ್ಲೆ ಪನ್ಪುಜಾರ್, ಕೊನತ್ ಕೊರ್ಪೆ ಅಂದ್. ಬಲೆ ಬಲೆ ಪನ್ಪೆರ್ ಅಂದ್ ಕೊನತ್ ಕೊರ್ಪೆ ಅಂದುಲ್ಲೆರ್. ಅಶೋಕ್ ಅಣ್ಣೆ ಮಾತ್ರ ಹಾಯ್ ಅಣ್ಣ ಅಕ್ಕ. ಹಾಯ್. ಹಾಯ್. ಅಣ್ಣ. ಅಶೋಕ್ ಅಣ್ಣ ಎಂಚೊಲ್ಲರ್? ಲೈವ್ ಸ್ವಾಗತ. ಒನಸಾಂಡೆ ದಾದಾ ಸ್ಪೆಷಲ್? ಓ, ಕಾರ್ಕಳಗ ಸತೀಶ್ ಅಣ್ಣ. ಓಕೆ ಓಕೆ ಸತೀಶ್ ಅಣ್ಣ, ನಮಸ್ತೆ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಅಶೋಕ್ ಅಣ್ಣೆ ಬತ್ತೆರ್ ಆರಂಡ ಆನ್ಸರ್ ಕೊರ್ಪೇರು ಪೂರ. ಪಟ ಪಟ ಅಂದ್ ಆನ್ಸರ್ ಕೊರ್ಪೆರ್. ಅಂಚ ಏರ್ಲ ಇಜ್ಜಾತ ಮಾರ್ರೆ. ಯಾರ್ಲ ಬರ್ಪೆರ್. ಅಶೋಕ್ ಅಣ್ಣ ದಾನೆ ಬಾರಿ ಅಪೂರ್ಪ ದೂರ ಓದಿತ್ತಾರು. ಅಶೋಕ್ ಅಣ್ಣ ಲೈಕ್ ಕೊರ್ಜಾರಡಂಜಿ ಲೈಕ್ ಕೊರ್ಲೆ. ಮಸ್ತ್ ದೂರ ಉಂಡು ಏ ಬರ್ರೆಗ್ ನಿಗಲೆಗ್ ದಾಯೆಗ್ ಬಂಗ. ಓ. ಅವಲ ಅಂದಿಯೇ ಮಸ್ತ್ ದೂರ ಉಂಡತೆ. ಬೊಕ್ಕ ಎಂಕ್ಲೆ ದಾಯ ಬಂಗ ಅತ್ತೆ ಕುಕ್ಕು ಗಾತ್ರ ಅಡೇ ಮುಟ್ಟ ಬರೋಡತ್ತ. ಬರೋಡು ಬರೋಡೆ ಸೇಪಂದಿನ ಇಜ್ಜಿ, ಬರೋಡು ಸತೀಶಣ್ಣನ ಊರುಗು. ದಾಯಿ ಪೊಕ್ಕ ಅರೆಗ್ ದಾಯಿ ಬಂಗ ಸುಮಾರು ದೂರ ಉಂಡತ್. ಬಂಗದ ಅದೇ. ಬೊಕ ಪೋರ್ಚ. ನಮಕ್ ಪ್ಲೇಸ್ ತೂವಡಂಡ ತೂವಡ. ಅತೆ ಸತೀಶ್ ಅಣ್ಣ ಪೊಕ್ಕಡ ದಾಯಿ ಬಂಗತೆ. ಸತೀಶ್ ಅಣ್ಣ ಅಂತ ಇಲ್ಲ ಕಾಪುಂಡು, ಸತೀಶ್ ಅಣ್ಣ ಊರು ತೂಯಿಲ ಕಾಪುಂಡು ಅಂಚೆ ಪೂರ. ಹಾಯ್ ಅಶೋಕ್ ಅಣ್ಣ, ದಾಂತಿ ನಾನಿ ತೂವರ ಇಜ್ಜಾರು ಪನೊಂದುಲ್ಲೆರ್ ರಂದಿ ಅಶೋಕ್ ಅಣ್ಣ ಪತ್ತೇನೆ ಇಜ್ಜಿ. ಎಂಕುಲು ಬೋಟು ಮಲ್ತು ದಾಂಡಲ ಬರ್ಪ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್. ಕುಕ್ಕು ಗಂಡ. ಅಂದ್ ಅಂದ್. ಅಂದ್. ಬೋಟು ದಂಡಲ ಬರ್ಪ ಎಂಕುಲು ಬೋಟು ಮಲ್ತು ದಾಂಡಲ. ಇಜ್ಜಿ ನಿಮ್ಮಡಂಡಲ ಅದೇ. ಕುಕ್ಕುದ ಮರತ ಮುದೇಲ್ಗೆ ಸೀದಾ ಡೈರೆಕ್ಟ್. ಡೈರೆಕ್ಟ್ ಕುಕ್ಕುದ ಮುದೆಲ್ಗೆ. ಉಲಾಯ್ ಉಲಾಯ್ ಬರ್ನಾಗ ಬಯ್ಯ ಅವು ಬರ್ನಾಗ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಪಗೆಲ್. ಬಯ್ಯ ಆಂಡ ಕುಲ್ಲುನು ಸತೀಶ್ ಅಣ್ಣೆ ಇರ್ನ ಇಲ್ಲಾಡ್. ಕಜಿಪು ಕುಕ್ಕುಂಡತ್ತೆ. ಕುಕ್ಕುಂಡತೆ ಬೊಕೊಂಜಿ ಕೆಜಿ ಕೋರಿಗನಕ್ಕ. ಅಂದ್ ಕುಕ್ಕುಲ. ಕೋಡೆ ಲೈವ್ ಇಜ್ಜಾಂಡ ಇಜ್ಜಿ ಅಶೋಕಣ್ಣ, ಮೂಜಿ ದಿನ ಆಂಡ ಲೈವ್ ದಾಂತೆ. ಎಂಕ್ಲು ಊರುಗ್ ಪೋಯಿತ. ಎಂಕುಲು ಇಲ್ಲಾಡ್ ಇತ್ತುಜ ಮಾರ್ರೆ, ಕೋಡೆ ಇತ್ತ. ಕೋಡೆ ಬೊಕ ಸತೀಶ್ ಅಣ್ಣೆ ಪಂಡೇರ್ ಇನಿ ಬೊರ್ಚಿ ಲೈವ್, ರಡ್ಡ್ ದಿನ ಮಲ್ದಿಜರತ ಮೂಜಿ ದಿನ ಆವಡ್ ಪಂಡೇರ್. ಅದೇ ಸತೀಶ್ ಅಣ್ಣ ಕೋಡೆ ಬೊರ್ಚಿ ಪಂಡರತೇರ್, ರಡ್ಡ್ ದಿನ ಲೈವ್ ಮಲ್ದಿಜರತ ಮೂಜಿ ದಿನಲ ರಜೆ ಮಲ್ಪಲೆ ಪಂಡೇರ್. ಬೊಕ ಎನಾನ್ ಕೇನುವಾರ್ ಅವು ಇರೇನು ಕೇನ್ನಿ ಅಶೋಕ್ ಅಣ್ಣ, ಇರೊಂಜಿ ಏಪಲ ಲೈವ್ ಬರೊಂದಿತ್ತಾರತೆ ಅಂಚ ದಾನೆ ಬತ್ತಿಜಾರ್ ಅಂದ್ ಕೇನ್ನಿ. ಪಕ್ಕಡಂಜಿ ಕೇನ್ನಿ. ಕೋರಿ ಬೊರ್ಚಿ ಕುಕ್ಕು ತಿನ್ಕ ಪನೊಂದುಲ್ಲೆರ್. ವಾವ್, ಕುಕ್ಕಂಡ ಕುಕ್ಕು. ಅವು ಎಡ್ಡೆ ಆಪುಜಿ ಸತೀಶ್ ಅಣ್ಣ, ಎಂಚಿನ ಏಪಲ ಕುಕ್ಕು. ಕುಕ್ಕುಲ ಕೋರಿಲ್ಲ. ಒಂಜಿ ಈರ್ನ ಲೆಕ್ಕೊಡು ಒಂಜಿ ಕೋರಿ ತಿನ್ಕ. ಅರ್ಧ ಕಿಲೋ ಕೋರಿ ಅದ. ಜಾಸ್ತಿ ಬೊಚ್ಚಿ, ಅರ್ಧ ಕಿಲೋ ಯಾವ. ಅರ್ಧ ಕಿಲೋ ಯಾವ. ಇನಿ ಸ್ಪೆಷಲ್ ಚಿಕನ್ ಸುಕ್ಕ ಅಶೋಕ್ ಅಣ್ಣ, ಇರೆಗ್ ದಾದ ಸ್ಪೆಷಲ್? ಎಂಕ್ಲೆಗ್ ಚಿಕನ್ ಸುಕ್ಕ, ಇರೆಗ್ ದಾದ? ಹಿರಿಯಡ್ಕ ಜಾತ್ರೆಗ್ ಬಲೆ, ಅಡೆಗ್ ಕೊನತ್ ಕೊರ್ಪೆ. ಓ ಇರ್ ಕಾರ್ಲ ಪಂಡರ್ ಕೂಡ ಹಿರಿಯಡ್ಕಗ್ ಬರೋಡ ಮಾರ್ರೆ. ಕುಕ್ಕುಲಾವು ಕೋರಿಲಾವು ಆಂಡ ಮಾಲ್ ಬೊರ್ಚಿ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಬೊಕ ಮಾಲೊಂದಿಪ್ಪೆರ್. ಕುಕ್ಕುಲಾವುಗೆ ಕೋರಿಲಾವುಗೆ ಆಂಡ ಅವ್ರು ಡ್ಯಾಶ್ ಪಾಡ್ದೆರ್ ಎಂಗೊದ ಮಾಲೆ ಇಪ್ಪೊಡು, ಮಾಲ್ ಬೊರ್ಚಿ. ಕೈ ಮುಗಿದೇರು. ಮೀನು ಬೂತಾಯಿ, ಓ ಇರೆ ಬೂತಾಯ. ಸೂಪರ್ ಗಜ್ಜು. ಅಶೋಕ್ ಅಣ್ಣಗ್ ಬೂತಾಯಿ ಕಜಿಪುಗೆ. ಹಾಯ್ ಅಶೋಕ್ ಬಾಯ್ ಅಡ್ಡಬೂರಿಯ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಹಾಯ್ ಅಶೋಕ್ ಬಾಯ್ ಅಡ್ಡಬೂರಿಯ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ, ಅಡ್ಡಬೂರಿಯರ್ಗೆ. ಆರ್ ಮಾಲ್ ಕೇಂಡ ಅಡ್ಡ ಬೂರು ಮಾರ್ರೆ, ಮಾಲ್ದ ವಿಷಯ ದೆತ್ತ್ ಅಡ್ಡ ಬೂರ್ದಾಂಡ್ ಸತೀಶ್ ಅಣ್ಣೆ. ಲಕ್ಕಲೆ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಸತೀಶ್ ಅಣ್ಣ ಲಕ್ಕಲೆ ಲಕ್ಕರ ಪಂಡೇರ್. ಬೊಕ ನನ ಅಡ್ಡನ್ನೆ ಬುಡೊನೊಡ್ಚಿ ಲಕ್ಲೆ. ಬೊಕ ಇರೆ ನೇರು ದೆರ್ಪುನು ಮಾರ್ರೆ, ಲಕ್ಕವು ನೇರು ಇರೆನ್. ಮಾಲ್ ಬೊರ್ಚಿ ಆಂಡ ಬರ್ಪುನು ಬೊರ್ಚಿ, ಬತ್ತಿ ಬೊಕ್ಕ ಸರಿ ಮಾಲ್ ಪರೊಡು ಪನೊಂದುಲ್ಲೆರ್. ಅಂದಿಯೇ ಬತ್ತಿ ಬೊಕ್ಕ ಸರಿ ಮಾಲ್ ಪರೊಡುಗೆ. ಏರ್ಲ ಇಜ್ಜೆರ್ ತೋಜುಜಿ ಅಂದಿಯೇ, ಏರ್ಲ ಇಜ್ಜೆರ್ ಅಶೋಕ್ ಅಣ್ಣ. ಮುರಾನಿಂಚಿ ರಜೆ ಮಲ್ದಿನತ. ತೋಜಿಜಿ ಏರ್ಲ ಇಜ್ಜಿ, ತೋಜಿಜೆರ್ ಏರ್ಲ. ರಜೆ ಮಲ್ತಂಡ ಆಯ್ಜವು. ಅನಸೂಯ ಅಕ್ಕ ಬತ್ತೆರ್, ಆರ್ ಉನಾಸ್ ಮಲ್ತ್ ಬರ್ಪೆ ಪಂಡೇರ್. ಬೊಕ ಉಮೇಶ್ ಅಣ್ಣೆ ದೂರ ಪೋಯೆರ ಗೊತ್ತುಜಿ, ಆರ್ ಜೆತ್ತೆರ ಅಂದ್, ಆರ್ನ ಸುದ್ದಿ ಇಜ್ಜಿತ್ತೆ. ಅರೆ ಬಿಂಗಿರಿ ಬಾತಿರ್ ಬತ್ತಿರ ಅಡಿಗೆ ನಿದ್ರೆ ಆತು ನಂದು. ಅಂಚನೆ ಕ್ವಶನ್ ದಾಲ ಕೇಂಡುಜಿ ಅಶೋಕ್ ಅಣ್ಣ. ಬೊಕ ಸತೀಶ್ ಅಣ್ಣೆ ಪೂರ ಆರೆ ಆನ್ಸರ್ ಕೊರ್ಪೆರತೆ, ಜನ ಇಜ್ಜತ್ತ. ಸತೀಶನ್ನೇ ಪನೊಂದುಲ್ಲೆರ ಇಂಚ ರಜೆ ಮಲ್ತುಂಡ ಬರ್ವೇರಾ ಪನೊಂದುಲ್ಲೆರ್ ಅಂದಿಯೇ ಇಂಚ ರಜೆ ಮಲ್ತುಂಡ ಬರ್ವೇರಾ ಏಲ ಬರ್ಪುಜೆರ್. ಪೂಜೆ ಪೋದಿತ್ತತೆ ಅಲ್ಲೊಂಚ ಲೈವ್ ಮಲ್ಪರ್ಲ ಆಯ್ಜಿ ಮಣದ ನಿದ್ರೆ ಅಂದಂಡು ಐತೆ ಮಣದ ಇಲ್ಲಡೆ ಬರ್ರಂದಂಡು. ಅಶೋಕನ್ನೇ ಪನೊಂದುಲ್ಲೆರ್ ಭವ್ಯಕ್ಕಗ್ ಕೋಪ ಬರ್ವೆ ಮಾಲ್ ಪಂಡ ಸತೀಶನ್ನ ಸತೀಶನ್ನಡ ಕೇನೊಂದುಲ್ಲೆರ್. ಅರೆಗೆಂಚಿ ಗೊತ್ತು ಎಂಕ್ ಕೋಪ ಬರುಂಡು ಆರ್ ಜಾತಕ ಮನ್ಪೆರಂದಿಯೇ. ಒಲ್ಪ ಪೂಜೆ ಪನೊಂದುಲ್ಲೆರ್ ಅಶೋಕನ್ನೇ. ಪುರ್ಸ ಪೂಜೆ. ಪುರ್ಸರ ಪೂಜೆ ಪೋದಿತ್ತೈ ಗುರುವಾರ. ತೂಯಿಜಾರೆ. ಗುರುವಾರ ಪೋಯಿನಿ ಕೋಡೆ ಬತ್ತುನು ಮಾರೆ ಅಂಚ. ಪುರ್ಸ ಪೂಜೆ ಆನಂತರ ತಡ ಆತನ ಒಂಜಿ ಗಂಟೆ. ಸತೀಶನ್ನ ಯಾನ್ ರಡ್ಡ್ ಉನ್ಪೆ ಪನೊಂದುಲ್ಲೆರ್ ಈತ್ ಬೇಗ ಸತೀಶನ್ನ ಈತ್ ಬೇಗ ಉನ್ಪರೇರ್ ಒಲ್ಪ ಅವ್ವೇ. ಪುರ್ಸ ಪೂಜೆ ಅಪ್ಪಿಲ್ಲದಂಚಿನ ಸುಲ್ಕಿರಿ. ಅವ್ವೆ ಅವ್ವೆ. ಅಂದ್ ವಿಡಿಯೋ ಪಾಡ್ದಿತ್ತದ ಪುರ್ಸ ಪೂಜೆದ ಪಂಡ ಬಾರಿ ಅಪರೂಪ ಕೆಲ ಕೊಡ್ಡು ಉಂಡು ಕೆಲ ಕೊಡ್ಡು ಇಜ್ಜಿ. ಸತೀಶನ್ನ ಗಟ್ಟಿ ಉನ್ಲೆ ಪನೊಂದುಲ್ಲೆರ್ ಈ ಸತೀಶನ್ನೇ ದಾನೆ ಬೇಗ ಉನ್ಪುನು. ಅದು ಕಜುಪೀನ ಬಂಟಿಜೆರ್ ಸತೀಶನ್ನೇ ಇಚ್ಚೆ ನಿಮಿಷ ಕೋರಿ ಅಂದರಿಗ್ಲ. ಸತೀಶನ್ನ ದಾದಾ ಸ್ಪೆಷಲ್ ಉಂಡಿನಿ. ಕೋರಿಯ ಅದು ಕೆತ್ಯ ಮೀನ. ಟೊಮೆಟೊ ಸುಕ್ಕ. ಓ super super tomato ಸುಕ್ಕ ಅಂತಾರೆ. ಟೊಮೆಟೊ ಸಾರು ಪೂರ ಉಂಡು ಮಾರ್ರೆ ಒಂದು ಟೊಮೆಟೊ ಸುಕ್ಕಾಗೆ. ಅಂಚ ಇಕ್ಕೆ ಫನ್ನಿ ಸತೀಶನ್ನ ಊರಿಗೆ ಪೋಡು ಅರೆ ರೆಸಿಪಿ ಪೂರ ಲಾಯ್ಕ್ ಲಾಯ್ಕ್ ಬಣ್ಣದುಲ್ಲೆರ್ ಯಾರು. ಕಜಿಪ್ಪು ಮಲ್ತುದು ಉನ್ಪರ ಸತೀಶನ್ನ ಅಂದ್ಕೇನೊಂದುಲ್ಲೆರ್ ಅಶೋಕನ್ನೇ ಅರೆಗ್ ಟೊಮೆಟೊ ಸುಕ್ಕಾಗೆ ಎಡ್ಡೆ ಪೂರ ಐಟಮ್ ಮಲ್ಪೆರಾರ್. ಅಂದ ಐಕ್ಕೆ ಬನ್ನಿ ಸತೀಶನ್ನ ಊರಿಗೆ ಪೋಡು ಒಂದು. ಟೊಮೆಟೊ ಸುಕ್ಕ ಬಟಾಟೆ ಸಾರೆ. ಟೊಮೆಟೊ ಸುಕ್ಕ ಬಟಾಟೆ ಕಬಾಬು. ಸುಕ್ಕ ಎಡ್ಡೆ ಆಪುಂಡು ಪನೊಂದುಲ್ಲೆರ್ ಅಂದೆ ಅವೆಂಚಯೆ. ಅವೆಂಚೆ ಸುಕ್ಕ ಮಲ್ತೇನೆ ಕೋರಿ ಸುಕ್ಕ ಮಲ್ತೇನೆ ಮಲ್ತೇರ ಅಂದಾರು. ಸುಕ್ಕ ಸುಕ್ಕ ಟೊಮೆಟೊ ಸುಕ್ಕ ಸುಕ್ಕ ಬೊಕ್ಕಗ್ ದೀವೊಡಿಯೇ ಪನೊಂದುಲ್ಲೆರ್ ಅಶೋಕನ್ನೇ ಸುಕ್ಕ ಬೊಕ್ಕಗ್ ದೀವೊಡಿಯೇ ಇಂದು. ನೀರು ಪಾಡ್ರೆಗ್ ಇಜ್ಜಿ ಫ್ರೈ ಮಲ್ಪುನು ಪನೊಂದುಲ್ಲೆರ್. ಓಹೋ ಅಂಚ. ಓಹೋ ಫ್ರೈ ಮಲ್ಪುನು ಅಂಚ ಒಂಜಿ ರೆಸಿಪಿ ಆಂಡ್. ಗೊತ್ತಾಂಡ್ ಗೊತ್ತಾಂಡ್. ನೀರು ಪಾಡ್ರೆಗ್ ಇಜ್ಜಿ ಟೊಮೆಟೊನು ಫ್ರೈ ಮಲ್ಪುನು. ಒರಕ್ಕು ಮಾತ್ರ ನೊಕ ಮಣದನಿಗ್. ಮನದಾನಿಗ್ ನೀರು ಪಾಡ್ನು. ಒರಕ್ ಸುಕ್ಕ ಮನದಾನಿಗ್ ನೀರು ಪಾಡ್ದು ಕುಡ ಬೇಯ್ಪಾವು ಅತೇ ಸತೀಶನ್ನ. ಎಂಚಿನ ಬೇಯ್ಪಾವನು ಓ ಬಾರಿ ಅಪರೂಪದಾರು. ಸರೋಜಕ್ಕ ಬಂದರು. ಬಾರಿ ಅಪರೂಪದಾರು. ಎಂಚ ಉಲ್ಲರ್ ಮಾತೆರ್ಲ ಎಂಕ್ಲ ಹುಷಾರುಲ್ಲ ಸರೋಜಕ್ಕ ಈರ್ ಎಂಚ ಉಲ್ಲರ್ ಲೈವ್ ಸ್ವಾಗತ ವನಸ್ ಆಂಡ್ ಇರ್ನ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜೆರ್ ಒಂಜಿ ಲೈಕ್ ಕೊರ್ಲೆ. ಲೈಕ್ ಕೊರ್ಜರ್ನಕ್ಕ ಲೈಕ್ ಕೊರ್ಲೆ ಎಂಚ. ಬಾರಿ ರುಚಿ ಆಪುಂಡು ಪನೊಂದುಲ್ಲೆರ್ ಸತೀಶನ್ನೇ. ಅಂದ ಅಂದ ಎಣ್ಣೆಡ್ ಐತಂದು ಮನ್ಪಿನ. ಟೊಮೆಟೊ ಸುಕ್ಕ. ಹಾಯ್ ಸರೋಜಕ್ಕ ಅಂತ ಪನೊಂದುಲ್ಲೆರ್ ಅಶೋಕನ್ನೇ. ದೂರ ಪೋಯರು ಸರೋಜಕ್ಕ. ಆರ್ ಉಲ್ಲೆರಲ್ಲ ಅವ್ಲು. ಅರೆ ಬೊಕ ನೆನಪಾಪುಜಿ ಐಕೆ ದುಂಬೆಗೆ ಎನ್ನಿ ಲೈಕ್ ಕೊರಿಯರ. ಸರೋಜಕ್ಕ ಲೈಕ್ ಬೊಕ್ಕ ಕೆಪ್ಪು ಮುಪ್ಪ ಆಪುಂಡು. ಬಾರಿ ಅಪೂರ್ಪ ಸರೋಜಕ್ಕ ತೂವರ ನಿಜ್ಜೇರಿ. ಎನ್ನ ಕ್ವಿಜ್ ಪೂರ ಒರಿಂಡು ಮಾರ್ರೆ. ಘಟಾನುಘಟಿ ಜವಾನಿಯರ್ ಏರ್ಲ ಇಜ್ಜೆರ್ ಕ್ವಿಜ್ಗ್ ಆನ್ಸರ್ ಕೊರ್ಪುನಕುಲು. ನಮಸ್ತೆ ಅಶೋಕಣ್ಣ ಪನೊಂದುಲ್ಲೆರ್ ಸರೋಜಕ್ಕ. ಯಾನ್ ಸೂಪರ್ ಸರೋಜಕ್ಕ ಈರ್ ಎಂಚ ಉಲ್ಲರ್ ಅಂದ್ಕೇನೊಂದುಲ್ಲೆರ್ ಸತೀಶನ್ನೇ. ಸರೋಜಕ್ಕಗ್ ದಾದ ಸ್ಪೆಷಲ್ ಪನ್ಲೆ ಪನ್ಲೆ ಪನೊಂದುಲ್ಲೆರ್ ಅಶೋಕನ್ನೇ. ಕೇಳ ಗೊತ್ತಿತ್ತು ಆನ್ಸರ್ ಕೊರ್ಪುರತಿ. ಪನ್ಲೆ ಪನ್ಲೆ ಪನೊಂದುಲ್ಲೆರ್. ಒಂಜಿ ನೆನಪ ಮಂತ್ಲಕ ಆಪುಂಡು ನೆನಪಿಜ್ಜಂದೇನು. ಈರ್ನ ದಾದ ಲೈಕ್ ಕೊರಿಯೆ ಪನೊಂದುಲ್ಲೆರ್ ಸರೋಜಕ್ಕ. ಪೋಪುಂಡು ನೆಟ್ವರ್ಕ್ ಎಕಡೆ ಪುಸ್ತಕ ಓಪನ್ ಮಲ್ಪುನಗ ಪೋಂಡು ನೆಟ್ವರ್ಕ್. ಅವಿನಂತರ ಮೋಡ ಉಂಡಿಯ. ಇನ್ನು ಮೋಡ ಉಂಡು ಅಂಚೆ ಒಂಚೂರು ನೆಟ್ವರ್ಕ್ ಪ್ರಾಬ್ಲಮ್. ಚೂರ್ಲ ಬೊಳ್ಳಿಲು ತೋಜು ನಿಜ ಫುಲ್ಲು ಮೋಡ ಬಂಡ ಮೋಡ. ನಾಲ್ ಬೊಲ್ಲಿ ತೋಜೊಂದು ಉಂಡು ಎಂಕ್. ಓಲ್ ನಾಲ್ ಬೊಲ್ಲಿ. ಅಲ್ಲ. ಓಲ್. ಅಲ್ಲ. ಓ ಅಪ್ಪೆದಿಲ್ಲ ಲೈಟ್ ಬುಕೇನು ನಾಲತ್ತವಳು. ಹೌದು, ಮಿತ್ತಡ. ಚಂದ್ರಾತಿ ಅಕ್ಕ ಬಂದ್ರು. ಓ, ಇನಿ ತಿಕ್ಕಿನದಾರಿ ನಮ್ಮ ಒಂದು. ಅಣ್ಣ ಅತ್ತಿಗೆ ಪನೊಂದುಲ್ಲೆರ್. Hi hi hi. Hi Chandravati ಅಕ್ಕ, ಎಂಚೊಲ್ಲರ್? ಲೈವ್ ಸ್ವಾಗತ ರೇಗ್. ಒನಸಂಡೆ ದಾದ ಸ್ಪೆಷಲ್? ಲೈಕ್ ಕೊರ್ಜರ, ಲೈಕ್ ಕೊರ್ಲೆ. ಚಂದ್ರಾವತಿ ಅಕ್ಕ, ಬುಕ್ ಓಪನ್ ಮಲ್ತದ್ ಕೊರ್ಲೆ ಅಕ್ಕ ಬೇಗ ಪನೊಂದುಲ್ಲೆರ್ ಅಶೋಕನ್ನೆ. ಬುಕ್ಕು ಕೈಟೆ ಉಂಡು. ಹಾಯ್ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್ ಅಶೋಕನ್ನೆ. ಹಾಯ್ ಬಾಬಾ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಬೇರೆ ಗೊತ್ತು ನಂದು. ಬಾಬಾ ಎಲ್ಲಿದ್ಯಪ್ಪ? ಬಾಬಾ ಎಲ್ಲಿದ್ದೀರಿ ಬಾಬಾ? ಅಲ್ಲಿ ಚಂದ್ರಾವತಿ ಅಕ್ಕಿರನ್ ಕೇನೊಂದುಲ್ಲೆರ್. ರಡ್ಡು ಉನ್ಪೆ ಪಂಡದು ಪೋಯರ ಅಂದು. ಚಂದ್ರಾವತಿ ಅಕ್ಕನ ಒಣಸಾಂಡೆ ದಾದ ಸ್ಪೆಷಲ್? ಸರೋಜಕ್ಕ ದಾದ ಸ್ಪೆಷಲ್ ಪಂಡಿಜೇರು. ಯಾನ್ ಬಿಜಿ ಇತ್ತೆ, ಇಲ್ಲಡ್ ಪೂಜೆ ಬೊಕ್ಕ ಇಲ್ಲದ ಭೂತಗ್ ಇತ್ತುಂಡು ಮಾರ್ರೆ. ಓ, ಒಂದ ಮಾರ್ರೆ. ಅಂದೆ ಮಾರ್ರೆ. ಅವಿತ್ತೆ ಸೀಸನ್ ಮಾರ್ರೆ, ಇತ್ತೆ ಭೂತಗ್ ನನ್ನ ತಂಬಿಲ ನನ್ನ ಸೀಸನ್ ಇಜ್ಜಿಂದಲ್ಲ. ನಾಲ್ ಬೊಲ್ಲಿನ್ 10 ದಿಂಚಿ ಕೊರ್ಲೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅಂದೆ, ನಾಲೆ ಬೊಲ್ಲಿ ಪುಂತುಲೆ. ಮಿತ್ತಡುಲ್ಲೆರಕ್ ನಾಲ್ ಬೊಲ್ಲಿ. ನಾಲ್ ಬೊಲ್ಲಿಲುಲ್ಲ ಮಿತ್ತಡು. ಬಾಬಾ ವನಸ್ ಮಲ್ಪುನ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಒನಸ್ ಮಲ್ತೊಂದರ. ಆರೆ ಬನ್ನಿ, ಬಾಬಾ ವನಸ್ ಮಲ್ಪುನು ಪನೊಂದು. ಅಲೇ ಚಂದ್ರಾವತಿ ಅಕ್ಕ, ಬಾಬಾ ವನಸ್ ಮಲ್ಪುನ್ಗೆ. ಸರೋಜಕ್ಕ ನಮಸ್ತೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಸರೋಜಕ್ಕ, ಚಂದ್ರಕ್ಕ ನಮಸ್ತೆ ಪಂಡೇರ್. ಅರುಲಾ ಪನ್ನೊಂದುಲ್ಲೆರ್ ನಮಸ್ತೆ. ಎಂಕ್ ಬಂಗುಡೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಓ, ಸೂಪರ್. ದಾದಾ ಅಲ್ಪೇರು ಚಂದ್ರಾವತಿ ಅಕ್ಕ ಗಂಟನಗಲು? ರಕ್ಷಿತಕ್ಕ ದೂರ ಪೋತೀರಿ, ವಾ ಊರು ಪೋತೀರಾರು? ಚಂದ್ರಾವತಿ ಅಕ್ಕ ಫ್ರೈ ಕೇನೊಂದುಲ್ಲೆರ್ ಅಶೋಕನ್ನೆ. ಎಂಕ್ ಕೋರಿ ಖಾಲಿ ಆತುಜಿ ಕೋಡೆದ ಪನೊಂದುಲ್ಲೆರ್ ಸರೋಜಕ್ಕ. ತಿಂದು ತಿಂದು. ಕೋಡೆದ ಕೋರಿ ತಿನ್ಪರೇರು ಎಡ್ಡೆ ಅಬ್ಜಿ. ಬೊಕ ಇಂದಪ್ಪುನ ಕೋಡೆದ ಕೋರಿನ. ಕೋಡೆದ ಕೋರಿ ಏನ ಇತ್ತುಂಡಲ್ಲ ಸತೀಶ್ ಅಣ್ಣ ಕೊರೊಲ್ಲೆ, ಆರಂಡ ತಿನ್ಪೇರು ಕೋಡೆದ ಕೋರಿ. ಎಂಕುಲು ಕೋಡೆದ ಕೋರಿ ತಿನ್ಪುಜ. ಮೂಲು ನಾಲ್ ಉಂಡು, ಬರ್ತಿ ಮಲ್ಪುಗ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಓ, ಅವ್ಲು ನಾಲ್ ಬೊಲ್ಲಿ ಉಂಡ ತೇರ್ನೆಲ್ಲಾಡ್. ಅಂಚ ಕುಡ ನಾಲ್ ಬರ್ತಿ ಮಲ್ಪುಗ, ಅಂಚ ಎಡ್ಮ ಆಪುನತ ಅಂಚ ಬಂಡಾರಿ ರತೆ. ಅಕ್ಕನಗಲ್ ಪೂರ ಒಟ್ಟಿಗೆ ಬತ್ತೇರ್ ದಾನಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಅಂದಂದ, ಅಕ್ಕನಗಲ್ ಪೂರ ಒಟ್ಟಿಗೆ ಬತ್ತೇರ್ ದಾನೆ ಎಂದು ಸತೀಶ್ ಅನ್ನೆ ಕೇನೊಂದುಲ್ಲೆರ್. ಪಾತೆರ ಬತ್ತೀನಿ ಗೀನಿ ಫೋನ್ ಮಲ್ತು ಒಂದು. ಅಶೋಕ್ ಅಣ್ಣಗ್ ತೆಲ್ಕೆ ಬತ್ತನ್. ಎನ್ನ ವನಸ್ ಆಂಡ್, ಅಣ್ಣಗ್ ಕೊರ್ಲೆ ಕೋಡೆದ ಕೋರಿ ಒನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಎನ್ನಲ ವನಸ್ ಆಂಡ್ ಸತೀಶ್ ಅಣ್ಣ. ಆತ್ಮಕ್ ಒನಸಾಂಡರ್ನ. ಗಂಟನಗ್ಲೆಗ್ ಇತ್ತೆ ನೇಮ ಆಟ ಕೋಲ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಓ, ಅಂಚ. ರಕ್ಷಿತಕ್ಕ ದೂರ ಪೋತೀರು. ಗಂಟನಗ್ಲೆಗ್ ಇತ್ತೆ ನೇಮ ಆಟ ಕೋಲ. ನಿಕುಲು ಮಲ್ಲ ಜನಕುಲು ಅತೆ, ಎಂಕುಲು ಸತೀಶ್ ಅಣ್ಣಗ್ ಕೋಡೆದ ಆಪುಂಡು, ಎಂಕುಲು ಎಂಕುಲು ಪಾಪದಕುಲು. ಆರ್ ಬೊಕ್ಕಡ ಎನ್ನಿ. ಓ ದೇವರೇ, ಆರ್ ಆಂಚ ಎನ್ನಿಯರು ಸರೋಜಕ್ಕ. ರೈ ಪಕ್ಕಡ ಗಮ್ಮತ್ ಬನ್ನಿ. ನಿಕುಲು ಮಲ್ಲ ಜನಕುಲು ಅತ್ತೆ, ಎಂಕುಲ್ನ ಸತೀಶ್ ಅಣ್ಣಗ್ ಕೋಡೆದ ಆಪುಂಡು, ಎಂಕುಲು ಪಾಪದಗುಲು ಪನೊಂದುಲ್ಲೆರ್ ಸರೋಜಕ್ಕ. ಬಾಬಾ ಪೊನ್ನು ತುಯರೆ ಕೇನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅಶೋಕನ್ನೆ ಸತೀಶ್ ಅಣ್ಣ ಬಾರಿ ಸ್ಪೀಡ್ ಉಲ್ಲೆರ್ ವನಸುಡು ಪನೊಂದುಲ್ಲೆರ್ ಅಶೋಕನ್ನೆ. ಅಂದರ್. ಹಾಯ್ ನಮಸ್ತೆ ಅಶೋಕಣ್ಣ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಸತೀಶ್ ಅಣ್ಣಗ್ ತೆಲ್ಕೆ ಬತ್ತು ನಂಜಿ ರಡ್ಡ್ ತೆಲ್ತೇರ್ ತುಲೆ. ರಡ್ಡು ಮೋನಿಡು. ಉಲ್ಲಾಲ್ ಇಲ್ಲಾಡ್ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್ ರಕ್ಷಿತ್ ಅಕ್ಕ ಇಲ್ಲಾಡ್ ಉಲ್ಲೆರ್ಗೆ ಅಂದ್. ಕೇಂಡೆ ಎಂದು ಪಲ್ಲೆದ. ನಮಸ್ತೆ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್ ಅಶೋಕನ್ನೆ. ಮೂಜಿ ಬೊಳ್ಳಿಲು ಉಲ್ಲ ಇತ್ತೆ. ಮಲ್ಲಾಕುಲೆಗ್ ದಾದಾ ಸ್ಪೆಷಲ್? ಏರು ಸರೋಜಕ್ಕ ಮಲ್ಲಾಕುಲು? ಮಲ್ಲ ದೇವೆರಿ ಎಂಕಲತ್ತು ಎಂಕ್ಲೆಲ್ಲ. ಎಂಕ್ ಏಪದಲ ಆಪುಂಡು, ಬಂಜಿ ಗಟ್ಟಿ ಆವೊಡು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅವಂದ್, ಎಂಕ್ಲ ಏಪದಲ ಆಪುಂಡು, ಬಂಜಿ ಗಟ್ಟಿ ಆವೊಡು ಅತೆ. ಈರೇ ಈರೇ ಸರೋಜಕ್ಕ ಈರೇ. ಅಶೋಕನ್ನೇ ಮಲ್ಲ ಜೀವ ಏರ್ನ ಕೇನೊಂದುಲ್ಲೇರ್ ಅಶೋಕನ್ನೇ. ಏರೆಗ್ ಗೊತ್ತು ಮಲ್ಲ ಜೀವ ಏರ್. ಇತ್ತ ನೆಟ್ ಲೈವ್ ಇತ್ತಿನಗಲ ನೆಟ್ ಮಲ್ಲ ಜೀವ ಏರ್ನಂದ್ ಏರೆ ಗೊತ್ತುಂಡು ಅಶೋಕನ್ನ. ಏರೆಲ್ಲ ತೂತು ಜಂಕುಲು. ಬೊಕ್ಕ ನಮ್ಮಕ್ಕು ಬೊಕ್ಕ ಅಪಗ ಅಪಗ ಒಲ್ಪ ತಿಕ್ಕುಂಡು ಬೊಕ್ಕ ನಂಬೊಕ್ಕು. ಅಪಗ ಅಪಗ ಕಜಿಪು ಮಲ್ಪರೆ ಓಲ್ ತಿಕ್ಕುಂಡು ಉಂದು. ಅಂಚ ದಾದನ ಪಂಡೇರು ಚಂದ್ರಾವತಿ ಅಕ್ಕ ಎಂಕ್ ದಾದನ ಗೊತ್ತಾಯ್ತು. ಯಾನ್ ಅಂಚ ಅರ್ಥ ಮಲ್ತೆ ನಮಕ್. ಬೊಕ್ಕ ಅಪಗ ನಮಕ್ಕು ಬೊಕ್ಕ ಬೊಕ್ಕ ಅಪ್ಪಾಗ ಅಪ್ಪಾಗ ಒಲ್ಪ ತಿಕ್ಕುಂಡು. ಹೈಟ್ ವೈಟೆಡ್ ಸತೀಶ್ ಅನ್ನೇನೆ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ. ಸತೀಶ್ ಅಣ್ಣೆ ಹೈಟ್ ವೈಟೆಡ್ ಈರೆಗೆ ಮಲ್ಲ ಜೀವ. ಅಯ್ಯೋ. ಹೈಟ್ ವೈಟೆಡ್ ಸತೀಶ್ ಅಣ್ಣನ ಮಲ್ಲ ಜೀವ. ಓಲ್ ಮಲ್ಲ ಜೀವ ಆರ್ ಸಪುರತಿ. ತೂವರ ಮಾತ್ರ ಅಂಚ. ಇಂಕ್ ಪಟ್ಟಟ ಅರ್ ಸಪುರನೆ ತೋಜಿ ಬೇರು ಮಲ್ಲ ಜೀವ ತೋ ತೋಜಿ. ಸರೋಜಕ್ಕ ಪನೊಂದುಲ್ಲೆರ್ ಅಶೋಕಣ್ಣ ಈರ್ ಒರ ಕೆಜಿ ತೂಪಿನ ಪತೊಂದು ಬಲ್ಲೆ ಅಶೋಕಣ್ಣ ಪನೊಂದುಲ್ಲೆರ್. ಅಯ್ಯೋ. ಅರ್ಧ ಕೆಜಿ ತಿನ್ಪುನಾರ ಅತ ಪನೊಂದುಲ್ಲೆರ್ ಅಶೋಕಣ್ಣೆ. ಅಂದ ಅಂದ್ ಅರ್ಧ ಕೆಜಿ ತಿನ್ಪುನಾರ ಸತೀಶ್ ಅಣ್ಣೆ. ಏನು ಕೋರಿ. ಈರ್ ಒರ ಕೆಜಿ ತೂಪಿನ ಪತ್ತೊಂದು ಬಲೆ ಅಶೋಕ್ ಪಂಡೇರ್ ಸರೋಜಕ್ಕ. ಅರ್ಧ ಕೆಜಿ ತಿನ್ಪೇರತ್ತ ಸತೀಶ್ ಅಣ್ಣೆ ಅಂಚ ಆರ್ನ ಜೀವ ಹೈಟ್ ವೈಟ್ ಮಲ್ಲ ಉಂಡು ಪನ್ಯಾರ್. ಇಜ್ಜಿ ಸಪುರನೇರು. ಆ ಫೋಟೋಟ್ ಮಾತ್ರ ಸಪ್ರು ಅರ್ಪಣ ತೋರುಲ್ಲೆರ್. ಯಾನ್ ಪನ್ಪೆ ಒಂತೆ ಮಲ್ಲ ಅಶೋಕನ್ನೇ ಆದಿಪ್ಪು ಉಂದು ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್. ಅರೆಲ್ಲ ತುತ್ತುಜಿ. ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್ ಅಶೋಕಣ್ಣ ಆರ್ ಪನ್ಪೆರ್ಗೆ ಚಂದ್ರಾವತಿ ಅಕ್ಕ ಒಂತೆ ಮಲ್ಲ ಅಶೋಕಣ್ಣನೇ ಆದಿಪ್ಪು ಪನೊಂದುಲ್ಲೆರ್. ಅವ್ವೇ ಸರೋಜಕ್ಕ ಬಂಗಾರ್ ತೂಕುನ ಆವೆ ಅಕ್ಕ ಪನೊಂದುಲ್ಲೆರ್. ಐಟ್ ಓಡಿ ತೂಕುನು. ಸರೋಜಕ್ಕ ಪನೊಂದುಲ್ಲೆರ್ ಪಾಪ ಅರೆಗ್ ದಾಲ ಪನೊಡ್ಚಿ ಪನೊಂದುಲ್ಲೆರ್. ಆ ರೀತಿ ಇಜ್ಜೆರ್ ಅತೆ ಐಕ್ ಪೂರ ಅರೆ ಪನ್ಪುನ ಅತೆ ಸರೋಜಕ್ಕ ಪಾಪ ಮಾರ್ರೆ. ಅರ್ಧ ಕೆಜಿ ನಿಗುಲು ಬತ್ತುಂಡ ಮಾತ್ರ ಕೊನಪುನು ಇಜ್ಜಿಂಡ 50 ಗ್ರಾಮ್ಸ್ ಕೊನಪುನು. ಅಶೋಕನ್ನೇ ತುಲೆ ಅರ್ಧ ಕೆಜಿ ಎಂಕುಲು ಬತ್ತುನ ಮಾತ್ರ ಕನಪುನಿಗೆ ಇಜ್ಜಿಂಡ 50 ಗ್ರಾಮ್ಸ್ ಕನಪುನಿಗೆ ಯಾರು. ಸರೋಜಕ್ಕ ಈರ್ ಅವ್ವೇ ಕನಲೆ ಪನೊಂದುಲ್ಲೆರ್ ಬಂಗಾರ ತೂಪುನ. ಚಂದ್ರಾವತಿ ಅಕ್ಕ ಡೌಟ್ ಪನೊಂದುಲ್ಲೆರ್. ದಾದೆ ಚಂದ್ರಾವತಿ ಅಕ್ಕ ಡೌಟು? Doubt doubt. ಸರೋಜಕ್ಕ ಅವು ಅಂದ್ ಎಂಕುಲು ಪಾಪದಗಲತೆ ಸತೀಶ್ ಪನೊಂದುಲ್ಲೆರ್ ಸರೋಜಕ್ಕ. ಆರ್ ಕುರೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಏರ್ ಸತೀಶನ್ನೇ ಕುರೆ. ಸತೀಶನ್ನ ಈರ್ ಕುರೆಗೆಲ್ಲ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್. ಚಂದ್ರಾವತಿ ಅಕ್ಕ ಡೌಟು ಉಪ್ಪಿಯರೆ ಬಲ್ಲಿ ಪನ್ಲೆ ಅಕ್ಕ ಪನೊಂದುಲ್ಲೆರ್ ಅಶೋಕನ್ನೇ. ಜಯಕ್ಕ ಬತ್ತೆರ್ ಹಾಯ್ ಜಯಕ್ಕ ಎಂಚೊಲ್ಲರ್ ಲೈವ್ಗ್ ಸ್ವಾಗತ. ವನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜೆರಡ ಲೈಕ್ ಕೊರ್ಲೆ. ಅಶೋಕನ್ನೇ ಮಲ್ಲ ಪಂಡ ಅವು ಡೌಟುಡು ಪನ್ನಿಗೆರ್ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್. ನಿಕ್ಲು ಏರೆಲ್ಲ ತೂತು ಇಜ್ಜಿಂಡಲ್ಲ. ಸತೀಶನ್ನೇ ಮೀಪುಜೆರ ಕುರೆಕ್ ಪನೊಂದುಲ್ಲೆರ್ ಅಶೋಕನ್ನೇ. ಮೀಪೆರ ದಾದನ ಗೊತ್ತುಜಿ ಮಾರ್ರೆ. ಹೊರ ಪೋಪುನ. ಅಶೋಕಣ್ಣ ಆರ್ ಮೀಪೆರ ದಾದನ ಗೊತ್ತಾಪುಜಿ. ಕುರೆ ಅತ್ತಿಯೇ ಕಾಸಿಜ್ಜಿ ಪನೊಂದುಲ್ಲೆರ್. ಸತೀಶನ್ನೇ ಪನೊಂದುಲ್ಲೆರ್ ಕುರೆ ಅತ್ತಿ ಕಾಸಿಜ್ಜಿ ಪನೊಂದುಲ್ಲೆರ್. ಚಂದ್ರಾವತಿ ಅಕ್ಕ ಅಶೋಕನ್ನೇ ಕುರೆ ಆದಿಪ್ಪು ಪನೊಂದುಲ್ಲೆರ್. ಚಂದ್ರಾವತಿ ಅಕ್ಕ ಕುಡ ತಿರ್ಗಯರತ್ತಾರ್. ಅಶೋಕನ್ನೇ ಪನೊಂದುಲ್ಲೆರ್ ಯಾನ್ ಎಲ್ಯ ಕುಂಟೆ ಪನೊಂದುಲ್ಲೆರ್ ಅಶೋಕನ್ನೇ. ಓ ದೇವರೇನೆ ಅಶೋಕಣ್ಣ. ಪಿಲಿ ಮೀಪುಂಡ ಪೊಣ್ಣು ಪಿಲಿ ಆರ್ನಾನ್ ದಾದನ ಸರೋಜಕ್ಕ ಪಂಡೆರ್ ಎಂಕ್ ಅಂದಾಜಿ ಆಯಿಜಿ. ಪೊಣ್ಣು ಪಿಲಿ ಮೀಪುಂಡ ಆನಂದ್ ಇಪ್ಪು. ಕಾಸು ಪೂರ ಸತೀಶನ್ನೇ ಬಡ್ಡಿಗೆ ಕೊರ್ಪೆರ್ ಪನೊಂದುಲ್ಲೆರ್ ಅಶೋಕನ್ನೇ. ಅಂದಿಯೇ ಆರ್ ಪೂರ ಬಡ್ಡಿ ಕೊರ್ಪೆರ್ ಬೊಕ ಆರ್ನ ಕೈಟ್ ಒಲ್ತು ಕಾಸು ಇಪ್ಪುನಿ. ಕಿಸೆ ಖಾಲಿ. ಕಿಸೆ ಖಾಲಿ ಮಲ್ಪೆರ್, ಬಡ್ಡಿ ಕೊರ್ಪೆರ್ ಕಾಸು ಪೂರ. ಸತೀಶನ್ನೇ ಇವತ್ತು ಕ್ವಿಜ್ ಬೇಡ ಅಂತ ಹೇಳಿದ್ರು ಮಾರ್ರೆ. 15 ಕ್ವಶನ್ ಕೇಂದೊಲಿ. ಮೀಂಡ ನೀರು ಖಾಲಿ ಆಪುಜ ಪನೊಂದುಲ್ಲೆರ್ ಸತೀಶನ್ನೇ. ಅವಳನಿ ತರೆಗಲ್ಲ. ಅವೇ ನೀರು ನೆಲ್ಲೆಗ್ ದೀವೊಡು ಸತೀಶಣ್ಣ ಇನಿ ಮೀನಿ ಅವೇನೆ. ಸತೀಶಣ್ಣ ಇನಿ ಮೀಪರತ್ತೆ ಅವೇ ನೀರು ಎಲ್ಲೆಗ್ಲ ದೀವೊಡು ಓಡೆ ಖಾಲಿ ಆಪುಂಡು. ಮಣ್ಣು ಪೂರ ಎಳ್ಳಿದಂತಿನದು. ಯಾನ್ ಮೀಪೆ ಚಂದ್ರಾವತಿ ಅಕ್ಕ ಸ್ಮೆಲ್ ಬರ್ಪುಂಡೆ. ಅಯ್ಯೋ ದೇವ್ರೆ. ಅಶೋಕನೇ ಪನೊಂದುಲ್ಲೆರ್ ಯಾನ್ ಮೀಪೆ ಚಂದ್ರಾವತಿ ಅಕ್ಕ ಸ್ಮೆಲ್ ಬರ್ಪುಂಡೆ ಪನೊಂದುಲ್ಲೆರ್. ಚಂದ್ರಾವತಿ ಅಕ್ಕ ಪನೇರೆಲ ಆಪುಜಿ ಮೀಪೆರ ಇಜ್ಜಾಂದ್ ಇತ್ತೆ ನೀರು ಬಂಗಾರ ಆತುಂಡು ಆಂಡತೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಅಂದಂದ್. ನೀರಿಜ್ಜಿನಲ್ಲ ಬಂಗಾರ ಆತಂದು. ಇನಿ ಇರ್ನೂದು ಪಾಡಿಯ ಪನೊಂದುಲ್ಲೆರ್ ಸತೀಶನ್ನೇ. ಇನಿ ಇರ್ನೂದು ಪಾಡಿಯ ಪನೊಂದುಲ್ಲೆರ್ ಅತ್ತ ಸತೀಶನ್ನೇ. ಪಿಗ್ಮಿ. ಕೇನ್ಲೆ ಪ್ರಶ್ನೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅಂದು ನಿಕುಲು ಪೂರ ಮದಿಮೆ ಆತರ್ ಅರೆಗ್ ನನ ಪೂರ ಆವೊಡತ ಪನೊಂದುಲ್ಲೆರ್ ಸರೋಜಕ್ಕ ಅಂದ್ ಅಂದಿಯೇ. ಒಂದ್ ಸರೋಜಕ್ಕ ಈರ್ ಪನ್ನೆಲ್ಲ ಬರ್ಪುಂಡಿಯೇ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅಲ್ಲ ಸ್ಮೆಲ್ ಬರ್ಪುಂಡಿಗೆ ಅಡೇಗ್ಲ. ಅವೇ ನೀರ್ಡ್ ಚಾ ದೀವೊಡಿಯೇ ಸತೀಶಣ್ಣ ಪನೊಂದುಲ್ಲೆ. ಅವಂದ್ ಅಪಗ ನೀರು ವೇಸ್ಟ್ ಆರ್ ನಿಜ್ಜಾತ ಅತೆ ಅಶೋಕಣ್ಣ. ಮೀಪುನ ನೀರು ದೆತ್ತಿಯೋಡು ಚಾ ನುಪ್ಪು ಪೂರ ಇಟ್ಟೆ ಆಪುಜ. ಅಂದ್ ಸರೋಜಕ್ಕ ನನ ಇಪ್ಪುನು ಬಂಗ ಪನೊಂದುಲ್ಲೆರ್ ಸತೀಶನ್ನೇ. ಅಶೋಕನ್ನೆಲ್ಲ ಪನೊಂದುಲ್ಲೆರ್ ಎಂಕ್ಲ ಆತಿಜಿ ಅಕ್ಕ ಪನೊಂದುಲ್ಲೆರ್. ಅಶೋಕಣ್ಣಗ್ಲ ಆತಿಜಿಗೆ. ಅಶೋಕಣ್ಣ ಇರ್ ಎಂಕ್ಲ ಆತಿಜಿ ಪಂಡರತಿ ದಾದ ಆತಿಜಿ. ಸತೀಶನ್ನೇ ಪನೊಂದುಲ್ಲೆರ್ ಕಾಂಡೆ ಬಲ್ಲೆ ಚಾ ಪರ್ರೆಗ್ ಪನೊಂದುಲ್ಲೆ. ಅಯ್ಯೋ ದೇವ್ರೆ. ಚಂದ್ರಾವತಿ ಅಕ್ಕ ಸೆಂಟ್ ಪಾಡ್ದೆ ಪನೊಂದುಲ್ಲೆರ್ ಸತೀಶನ್ನೇ. ಸೆಂಟ್ ಪಾಡ್ದೆರ್ಗೆ ಯಾರ್. ಏತ್ನೇದ ಆತುಜಿ ಪನೊಂದುಲ್ಲೆರ್ ಸತೀಶನ್ನೇ. ಅಶೋಕನ ಸತೀಶನ್ನೇ ಪನೊಂದುಲ್ಲೆರ್ ಏತ್ನೇದ ಆತುಜಿ ಇಂದ್. ಅಶೋಕನ್ನೇ ಮದಿಮೆ ಪನೊಂದುಲ್ಲೆರ್ ಅವ್ವೇ ಏತ್ನೇದ ಆತುಜಿ ಸತೀಶನ್ನೇ ಕೇನೊಂದುಲ್ಲೆರ್. ಒಂಜಿನದನ ರಡ್ಡನೇದನ ಚಿಪ್ಪರ್ಕಿನಿ. ನಿಕುಲು ಆವರ್ ಮಾರ್ರೆ ಅರೆಗ್ ಏಪ ಸುರು ಮಾಲದ ಪೊನ್ನು ನಾಡರೆ ನನಲ ಸೆಟ್ ಆತುಜಿ. ಆ ಸುರು ಮಲ್ದೆರ್ ಪೊನ್ನು ನಾಡ್ರೆ ನನಲ ಸೆಟ್ ಆತುಜಿ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅಂದ್ ಅಂದ್. ಅಂಚ ಬನ್ನಿ ನಿಕುಲು ಆವರ್ ಮಾರ್ರೆ ಅರೆಗ್ ಏಪ ಸುರು ಮಲ್ದೆರ್ ಪೊನ್ನು ನಾಡರೆ ನನಲ ಸೆಟ್ ಆತುಜಿ ಪನೊಂದುಲ್ಲೆರ್ ಚಂದ್ರಾವತಿ ಸರೋಜಕ್ಕ. ಸರೋಜಕ್ಕ ಬಂತಿನಿ. ಯಾನ್ ಕಾಂಡೆ ಚಾ ಪರ್ಪುಜಿ ಸತೀಶಣ್ಣ ಪನೊಂದುಲ್ಲೆರ್ ಅಶೋಕನ್ನೇ. ಅಶೋಕಣ್ಣ ದಾದೆ ಮೀದ್ ಆತಿಜಿ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಅಶೋಕನ್ನೇ ಒಂಜನದ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಆದಿಪ್ಪಿ ಪನೊಂದುಲ್ಲೆರ್ ಸತೀಶನ್ನೇ ಯಾನ್ ದಿನಕ್ ರಡ್ಡ್ ಸರಿ ಮೀಪೆ ಪನೊಂದುಲ್ಲೆರ್. Satish ಅಣ್ಣ ದಿನಕ್ಕೂ ರಡ್ಡು ಸರಿ ಮೀಪೆರ್ಗೆ ಎಂಕ್ ಡೌಟ್ ಸತೀಶ್ ಅಣ್ಣ. ಅಶೋಕ್ ಅತ್ತಿಜಿ ಸತೀಶ್ ಅಣ್ಣ ಈರ್ನ ಟೈಮುಗು ಯಾಲ್ಲ ಉಲ್ಲೆ ಈರ್ನ ಟೀಮುಡು ಯಾಲ್ಲ ಉಲ್ಲೆ ಪನ್ನೊಂದು ಮದಿಮೆ ಆತಿಜಿ ಸತೀಶ್ ಅಣ್ಣ ಈರ್ನ ಟೀಮುಡು ಯಾನ್ಲ ಉಲ್ಲೆ ಪನ್ನೊಂದುಲ್ಲೆರ್. ಸತೀಶ್ ಅಣ್ಣೆ ಪೊನ್ನು ಸಟ್ಟ ಆಪುಜಿ ಎಂಕ್ ಮದಿಮೆ ಆಪುಜಿ ಪನ್ನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಪೊನ್ನು ಸೆಟ್ ಆಪುಜಿ ಎಂಕ್ ಮದಿಮೆ ಆಪುಜಿ ಪನೊಂದುಲ್ಲೆರ್. ಅಂಚ ಸತೀಶ್ ಅಣ್ಣೆ. ಒಂಜೇ ನೀರ್ಡ ರಡ್ಡ್ ಸರ್ತಿ ಮೀಪುನು ಸತೀಶ್ ಅಣ್ಣ ಅಂದ್ ಅಶೋಕಣ್ಣೆ ಕೇನೊಂದುಲ್ಲೆರ್. ಒಂಜೇ ನೀರ್ಡ ರಡ್ಡ್ ಸರಿ ಮೀಪುನು ಸತೀಶ್ ಅಣ್ಣ. ಯಾನ್ ಆಪುಜಿ ಮದಿಮೆ ಅಶೋಕಣ್ಣ ಎಂಕ್ ಕಾಪಡೆ ಈರ್ ದುಂಬು ಪೋಲೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ. ಅಶೋಕಣ್ಣ ಆರ್ ಸತೀಶ್ ಅಣ್ಣೆ ಮದಿಮೆ ಆಪುಜೆರ್ಗೆ ಈರ್ ಅರೆ ಕಾಪುನು ಬೊರ್ಚಿಗೆ ಈರ್ ದುಂಬು ಪೋಲೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಆರ್ನೊಟ್ಟುಗು ಪಿರವುನ್ ತೋರ್ಚಿ ದುಂಬು ಪೋಲೆ ಅಂದ್. ಅಶೋಕಣ್ಣೆ ತೆಲ್ಕೆ ಆತಂತಲ್ಲ ಜವನ್ನಾಗ ಎನನ್ ಕಾಪೊಡ್ಚಿ ಈರ್ ದುಂಬು ಪೋಲೆ ಅಂದ್. ಒಲ್ಪಾಗ್ ಪೋಪುನಿಯೆ ಕೇನೊಂದುಲ್ಲೆರ್ ಅಶೋಕಣ್ಣೆ. ಇಟ್ಟಿನಾಡ್ರ ಪೋಪುನು. ಒಯ್ಟೆ ಪೋಪುನು ಅಂದ್ ಕೇನೊಂದುಲ್ಲೆರ್. ಸರೋಜಕ್ಕ ಪನೊಂದುಲ್ಲೆರ್ ಅರೆಗ್ ಪೊನ್ನು ಪಿಲಿ ಸಟ್ಟ ಆತುಂಡು ಪನೊಂದುಲ್ಲೆರ್. ಅಂದೆ ಸತೀಶ್ ಅಣ್ಣ ಇರೆ ಪೊನ್ನು ಪಿಲಿ ಸಟ್ಟ ಆತುಂಡು ಗೆತ್ತೆ. ಕೆದುಟು ಮೀಪುನು ಅಂಚ ಏತ್ ಸರಿಲ ನೀರ್ ಅಂದ್ ಗೊತ್ತುಜ್ಜಿ ನೀರ್ ಖಾಲಿ ಆಪುಜಿ ಐಟ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಕೆರೆ ಮಲ್ಲಂಚಿಕ್ಕೆರೆ. ಕೆದುಟು ಮೀಪುನಿ ಅಂಚ ಏತ್ ಸರಿತ ನೀರ್ ಅಂದ್ ಗೊತ್ತುಜ್ಜಿ ನೀರ್ ಖಾಲಿ ಆಪುಜಿ ಐಟ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಪಿಲಿ ಬರಂದೆ ಮಸ್ತ್ ದಿನ ಆಂಡ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಪಿಲಿ ಬರಂದೆ ಮಸ್ತ್ ದಿನ ಆಂಡ್ಗೆ. ಎರೆಗ್ ಸರೋಜಕ್ಕ ಒಲ್ಪದ ಅಂದ್ ಅಶೋಕಣ್ಣೆ ಕೇನೊಂದುಲ್ಲೆರ್. ಆ ಸತೀಶ್ ಅಣ್ಣಗ್ ಪನ್ನಿ ಅಶೋಕಣ್ಣ. ಪೊನ್ನು ಪಿಲಿ ಸಟ್ಟ ಆತುಂಡು ಪಂಡೆರತ್ತ ಅವು ಸತೀಶ್ ಅಣ್ಣ ಇತ್ತೆ ಪಿಲಿ ಬರ್ಪುಜಿಗೆ ತುಲೆ. ಅರ್ನ ಮಲ್ಲ ಜೂವ ಅತ್ತೆ ಅರ್ನ ಜೂವ ತೂದೆ ಪೋಡಿದ್ ಪೋತುಂಡವು. ಎಂಚಿನ ಪಾಪ. ನಾಳೆ ಕುಜ್ಜು ರೆಡಿ ಮಾಡುವ. ಇವತ್ತು ಯಾರು ಜನ ಕಮ್ಮಿ ಇದ್ದಾರೆಲ್ಲ. ಒಂಜೆರಡು ಸಾರ ಉಂಡು. ಕೆದುತ ನೀರ್ದ ಕಲ್ಲರ್ ಎಂಚ ಆದುಪ್ಪು ಪನೊಂದುಲ್ಲೆರ್ ಅಶೋಕಣ್ಣೆ. ಅವು ಸತೀಶ್ ಅಣ್ಣನ ಕಲ್ಲರ್ ಆದಿಪ್ಪು. ಬುಲ್ದತ್ತಂದು. ಸತೀಶ್ ಅಣ್ಣೆ ತೆಲ್ಪೆರ್ ತುಲೆ. ಅರೆಗೊಂಜಿ ಖುಷಿ ಆಂಡ್. ದಾಯೆ ತೆಲ್ತೆರ ಸತೀಶ್ ಅಣ್ಣೆ ಅರೆಗೆ ಗೊತ್ತುಜ್ಜಿ. ಇನಿ ಬಾರಿ ಕಮ್ಮಿ ಮಾರ್ರೆ ಜನ. ಅವೆಂಗ್ ಮೂಜಿ ದಿನ ರಜೆ ಪಾಡಿಯತ್ತೆ ಎಂಚ ರಜೆ ಪಾಡ್ಂಡ ಇಪ್ಪುಜಿ ರೇರ್ಲ. ಬೇರೆ ಬೇರೆ ಲೈವ್ ಮಲ್ತ ಇತ್ತನ ಫುಲ್ ಜನ ಬರ್ಪೆರ್ ಜಾಯಿನ್ ಆಪೆರ್. ಮಂಗು ದಾದಾ ಸ್ಪೆಷಲ್ ಅಂದ್ ಸರೋಜಕ್ಕ ಕೇನೊಂದುಲ್ಲೆರ್. ಎಂಕಿನಿ ಚಿಕನ್ ಸುಕ್ಕ. ಎಕಡ್ ಪಂಡೆ ಚಿಕನ್ ಸುಕ್ಕ ಅಂದ್ ಕುಡ ಕೇನ್ ಬೇರು ಸರೋಜಕ್ಕ ಅರೆ ಕೆಪ್ಪು ಮುಪ್ಪತ. ಸತೀಶ್ ಅಣ್ಣೆ ಪದ್ನಾಜಿಗು ಯಾನ್ ರಜೆ ಪನೊಂದುಲ್ಲೆರ್. ಪದ್ನಾಜಿಗ್ ರಜೆನೆ ದೂರ ಪೋಪಾರ್. ಶರತ್ತನ್ನೇ ಬತ್ತೆರ್ ಹಾಯ್ ಅಂಜಾಲ್ ಸುಂದರಣ್ಣ ಎಂಚ ಉಲ್ಲಾರ್ ಅವ್ವೇಪ ಅಂಜಾಲ್ ಅಂದ್ ಪುದಾರ್ ದಿತ್ತುನೀರ್. ಈರ್ ದಾದೆ ಅಂಜಾಲ್ ಶರತ್ತಣ್ಣ. ಬಾಯ್ ಬತ್ತೆರ್ ಅಕ್ಕ ಬಾವ ಕೋಪ ನಿಜ ಪನೊಂದು. ಇಂದೊಂಜಿ ದಾದ ಆಪುಂಡ ಇನ್ನೊಂಜಿ ಬಾವೆ ಏಪಲ ರಾಜಿಡ್ ಇಪ್ಪುಜಿ ಮಾರ್ರೆ ಅವ್ ಏಪಲ ಕೋಪಡ್ ಇಪ್ಪುನು. ಹಾಯ್ ಹಾಯ್ hi. ಬಾಬಾ ಹಾಯ್ ಹಾಯ್ ಈರ್ ದಾನೆ ಕೋಪಡ್ ಇಪ್ಪುನು ಏಪಲ. Like done, okay, thank you ಬಾವಾ. ಸರೋಜಕ್ಕ good morning ಪನೊಂದುಲ್ಲೆರ್ ಬಾವೆ. ಜಾತ್ರೆಗ್ ಪೋರೆಗ್ ಉಂಡು ಮಾಮಿನ ಊರುಗು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಓಕೆ ಓಕೆ. ಪದ್ನಾಜೆಕ್. ಪೋಲೆ ಓಕೆ. ಪೋಲೆ ಓಕೆ. ಮಾಮಿನೂರು. ಪೋಲೆ ಮಾಮಿನ ಊರುಗು. ಒಲನ್ ಸಟ್ಟ ಆಪುಂಡು ಸಟ್ಟ ಆಡದೆ. ಅಂದು ಜಾತ್ರೆ ದಲ್ಪಣಲ್ ಸಟ್ಟ ಆಪುಂಡ ಸಟ್ಟ ಆಡು. ಸರೋಜಕ್ಕ ಇಡೆ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್ ಬಾವೆ. ಬಾವೆ ಪಲ ಕೋಪನೆ. ಫ್ರೀ ಉಲ್ಲೆರ ಗೆಲ್ ಬಾಡ. ಆರ್ ಫ್ರೀ ಇಪ್ಪುಜೆರ್. ಅಶೋಕನ್ನೆ ಹಾಯ್ ನಾಗರಾಜ್ ಪನೊಂದುಲ್ಲೆರ್. ನಾಗರಾಜ್ ಬಾವ ಹಾಯ್ ಪನೊಂದುಲ್ಲೆರ್ ಅಶೋಕನ್ನೆ. ದಾದಾ ಆಂಡ್ ಅಕ್ಕ ಪನೊಂದುಲ್ಲೆರ್ ಬಾವೆ. ಅಂಡ ಏಪಲ್ ಇರ್ ಪುರ್ಸೊತ್ತು ಇಪ್ಪುಜೆ ಬಿಸಿ ಪನ್ಪರತೆ ಇನಿ ಬಿಸಿ ಆರ್ ಇನಿ ಉಲ್ಲರೆ. ಕೋಪ ನಿಜ ಪಂಡೇರ್. ಅಕ್ಕ ಬಾವ ಕೋಪ ನಿಜ ಪಂತೆ ಫಸ್ಟ್ ದ ಕಮೆಂಟ್. ಆಚೆಂದ ಕೋರಿಗೆರಡ ರಾಜವಡ. ಆ ಬಾವೆ ಉಲ್ಲೆ ಅಕ್ಕ ಪನೊಂದುಲ್ಲೆರ್. ಬಿಸಿ ಉಲ್ಲರೆ ಏತ್. ಇನಿ ಸಂಡೆ ಅತ್ತ, ಅಂಚ ಉಲ್ಲೆರ್ ಫ್ರೀ ಉಲ್ಲೆರ್ಗೆ. ಅಲ್ಪ ನೆಟ್ವರ್ಕ್ ಇಜ್ಜಿ, ಬರ್ಪೆ ಲೈವ್ಗು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಓಕೆ ಓಕೆ, ಇರು ಅಡೆ ಪೇರಡಲ್ ಬರ್ಪರತೆ. ಎಂಕಲೆಕ್ಕಲ್ ರಜೆ ಅಲ್ಪುಜಾರ್ ಇರ್ ಒಡೆ ಪಂಡಲ. ಗುಡ್ ಮಾರ್ನಿಂಗ್, ಸುದ್ದಿ ಪಾತೆರಂಡ ಜಾಗ್ರತೆ ಪನೊಂದುಲ್ಲೆರ್ ಸರೋಜಕ್ಕ. ಬಾಬಾ ತುಲೆ ಗುಡ್ ಮಾರ್ನಿಂಗ್ ಎಂದು ಸುದ್ದಿ ಪಾತೆರಂಡ ಜಾಗ್ರತೆ ಪನೊಂದುಲ್ಲೆರ್ ಬಾವಾಗ. ಶರತ್ತಾನೆ ಪನೊಂದುಲ್ಲೆರ್ ಬೊಕ್ಕ ನಿಕುಲ್ ರಡ್ಡ್ ಜನಲ ಮುರಾನಿ ಎನನ್ ಕುಡ್ಲಾಡ್ ಅಂಜಲ್ ಪತ್ತಾದ್ ಕಾಪಾದಿ ಜರ ಪನೊಂದುಲ್ಲೆರ್. ಯಾನೆ ಏಪ ಪಂತೆ ಮಾರಿ ಇರಡ ಅಂಜಲ್ ಪತ್ತರ ಶರತ್ತನ್ನ? ಶರತ್ತನ್ನ ಲೈಕ್ ಕೊರ್ಜಾರ, ಒಂಜಿ ಲೈಕ್ ಕೊರ್ಲೆ ಬಾವೆ. ಲೈಕ್ ಕೊರಿಯ ಬಂಡೇರು. ಆರ್ ಕೊರೊಂದೆ ಬರ್ಪಿರ್ ಲೈಕ್. ಇನಿ ಬಾವೆ ಪನೊಂದುಲ್ಲೆರ್ ಬಿಸಿ ಇಜ್ಜಿ ಅಕ್ಕ ಬಾವ ಪನೊಂದುಲ್ಲೆರ್. ಇನಿ ಇನಿ ಸಂಡೆ. ಸಂಡೆ ಆತ, ಅಂಚ ಬಿಸಿ ಇಜ್ಜಿ ಅರ್ಗೆ. ಇನ್ನೊಂದು ಬಿಸಿ ಇಜ್ಜಿ ಬಂಡೇರ್. ಸರೋಜ ಅಕ್ಕ ದಾದಾ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಸರೋಜ ಅಕ್ಕ ದಾದಾ ಅಂದ್ ಬಾವೆಲಕ್ಕೇನಂದುಲ್ಲೆರ್. ಅವರೇ ಗುಡ್ ನೈಟ್ ಪಂಡರ್ನ ಜಾಗ, ಏ ಗುಡ್ ಮಾರ್ನಿಂಗ್ ಪಂಡರ್ನ ಜಾಗ್ರತೆ ಪಂಡರ್ತ. ಇತ್ತೆ ನೈಟ್ ಅದ ಜೆಪ್ಪುಡ. ಲೈಕ್ 5 ಪನೊಂದುಲ್ಲೆರ್ ಶರತ್ತನ್ನೆ. Okay okay, thank you like ಕೊರ್ನೆಗ್. ಶರತ್ತನ್ನ ವನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್? ಬಾವನ ವನಸಾಂಡೆ ದಾದಾ ಸ್ಪೆಷಲ್? ಬಾವನ 10 ಗಂಟೆ ಹಿಡ್ದು ಮುನಸ ಅಪ್ಪುಚಿ. ಆಡಕ್ಕೆ ಏನೋಡುಂದೆ ಇಜ್ಜಿ ಇರೆಗ್. ಇತ್ತೆ ಪುಲ್ಯ ಆಂಡ ಪನೊಂದುಲ್ಲೆರ್ ಸರೋಜಕ್ಕ. ಇನ್ನ ಬಾವಕೇನು. ಹಾಯ್ ಶರತ್ ಬ್ರದರ್ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಶರತ್ ಅಣ್ಣ ಇರೆಗ್ ಅಶೋಕ್ ಅಣ್ಣೆ ಹಾಯ್ ಪಂಡೇರ್, ನಮಸ್ತೆ ಪಂಡೇರ್. ಸರೋಜಕ್ಕ ವನಸ ಆಂಡ ಕೇನೊಂದುಲ್ಲೆರ್ ಬಾವೆ. ಸರೋಜಕ್ಕ ವನಸ ಆಂಡ ಅಂದ್ ಬಾವೆ ಕೇನೊಂದುಲ್ಲೆರ್ ನಾಗು ಬಾವೆ. ಅದೇ ಪಂಡ. ವನಸ ಆಂಡ್ ಪನೊಂದುಲ್ಲೆರ್. ಸತೀಶ್ ಅಣ್ಣೆ ಕೇನೊಂದುಲ್ಲೆರ್ ಬಾವಾ 90 ಬೋಡೆ ಕೇನೊಂದುಲ್ಲೆರ್. ಬಾವಾ 90 ಬೋಡೆ ಸತೀಶ್ ಅಣ್ಣೆ ಕೇನೊಂದುಲ್ಲೆರ್. ಸರೋಜಕ್ಕ ವನಸ ಆಂಡ್ ಪಂಡೇರ್. ಹಾಯ್ ಅಶೋಕ್ ಅಣ್ಣ ಪಂಡೇರ್ ಶರತ್ ಅಣ್ಣೆ. ಅಶೋಕ್ ಅಣ್ಣ ಶರತ್ ಅಣ್ಣೆರೆಗ್ ಹಾಯ್ ಪಂಡೇರ್. ಬಾವಾ ವನ್ಸ್ ಇಜ್ಜಿ ಪನೊಂದುಲ್ಲೆರ್ ನಾಗುಬಾವೆ. ವನಸ್ ಆತು ಜೀರ್ಣ 10 ಗಂಟೆಗೆ ಅತ್ತೆ ವನಸ್. ದಾದೆ ಕಜಿಪು ಇನಿ ಸಂಡೆ ಅತೆ? ಬಾವಾಗ ದಾದಾ ಕಜಿಪು ಸಂಡೆ ಬಾವಾ? ಸತೀಶಣ್ಣನ ಮಾಲ್ ಪಾಡ್ದಾರ ಅಂದ್ ಅಶೋಕ್ ಅಣ್ಣೆ ಕೇನೊಂದುಲ್ಲೆರ್. ಅರ್ನ ಮಾಲ್ ಪಾಂಡ್ಯ ಲಕ್ಕರೆಜ್ಜಿ ಮಾರ್ರೆ. ಬಾವಾ ಬೇಡ ಓಕೆ, ನಮ್ಮ ಇಜ್ಜಿ ಓಕೆ. 90 ಇಜ್ಜೆರ್ಗೆ. ಅಲೆ ಬಾವಾ ಬೊರ್ಚಿಗೆ ಆ ರೈಟ್ ಇಜ್ಜಿಯರ್ಗೆ. ಬಾವಾ ಬೇಡ ಓಕೆ, ನಮ್ಮ ಇಜ್ಜಿ ಓಕೆ ಪನೊಂದುಲ್ಲೆರ್. ಸರೋಜಕ್ಕ ಎಂಕ್ ಇನಿ ಪುಲಿ ಮುಂಚಿ ಪನೊಂದುಲ್ಲೆರ್. ಎಂಕ್ ಇನಿ ಪುಲಿ ಮುಂಚಿ ಪನೊಂದು ಆ ಶರತ್ ಅಣ್ಣೆ ಬನ್ನಿ, ಸಾರಿ ಶರತ್ ಅಣ್ಣೆ. ಎಂಕ್ ಇನಿ ಪುಲಿ ಮುಂಚಿ ಏನ ಪುಲಿ ಮುಂಚಿ ಇಂದ್ ಗೊತ್ತುಜಿ. ಖಾಲಿ ಪುಲಿ ಮುಂಚ ಶರತ್ ಅಣ್ಣ, ಪುಲಿಲ ಮುಂಚಿಲ ಏನೇ ಪುಲಿ ಮುಂಚಿಂದ ಅವಳೆ ಮಾರ್ರೆ. ಎಂಕ್ ಇನಿ ಪುಲಿ ಮುಂಚಿ ಪನೊಂದುಲ್ಲೆರ್, ಪುಲಿಲ ಮುಂಚಿಲ ಖಾಲಿ. ಅಕ್ಕ ಕೋರಿ ಓಕೆ ಪನೊಂದುಲ್ಲೆರ್ ಬಾವೆ. ಅಶೋಕ್ ಅಣ್ಣೆ ಶರತ್ ಬ್ರದರ್ ದಾದಾ ಸ್ಪೆಷಲ್? ಅರೆಗ್ ಪುಲಿ ಮುಂಚಿಗೆ ದಾದಾ ಪುಲಿ ಮುಂಚಿಂದ್ ಗೊತ್ತುಜಿ ಅಶೋಕ್ ಅಣ್ಣ. ಅರೆ ಎಂಕ್ ಇನಿ ಪುಲಿ ಮುಂಚಿ ಪನೊಂದುಲ್ಲೆರ್, ಪುಲಿಲ ಮುಂಚಿಲ ಅರೆಗ್ ಆತೆ. ರೆಡಿ ಆಗಿ. ಮಾಲ್ ಒಂತೆ ಕಡಕ್ಕು ಉಂಡು ಅಶೋಕ್ ಅಣ್ಣಗ್ ಗೊತ್ತುಂಡು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಮಾಲ್ ಒಂತೆ ಕಡಕ್ ಉಂಡು ಅಶೋಕ್ ಅಣ್ಣಗ್ ಗೊತ್ತುಂಡು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಸರೋಜ ಅಕ್ಕ ಕೋಪ ಪನೊಂದುಲ್ಲೆರ್ ಬಾವೆ. ಅರೇ ಪದ ಕೋಪಡಿ. ಅಶೋಕ್ ಅಣ್ಣೆ ಅರೆಪು ಮಾತ್ರ ನಾಕೇನೊಂದುಲ್ಲೆರ್, ಪುಲಿಲ ಮುಂಚಿಲಗೆ. ಅರ್ ಶರತನ ದಾದ ಆತಂಡ ಮಾರ್ರೆ. ಏನ ಪುಲಿ ಮುಂಚಿಂದು ಗೊತ್ತುಜಿ ಮರೆ, ಎಂಕಿನಿ ಪುಲಿ ಮುಂಚಿ ಬನೊಂದುಲ್ಲೇರು. ಬಾಬಾ ಉಪವಾಸನ ದಾದೆ ಬಾಬಾ ಉಪ್ಪ ಮುಜ್ಜು. ಮುಂಚಿ. ಆ ಉಪ್ಪು ಮುಂಚಿ. ಉಪ್ಪು ಮುಂಚಿ. ಬಾಬಾ ಉಪ್ಪು ಮುಂಚಿ ಅಂಚ. ಉಪ್ಪುಲ ಮುಂಚಿಲ. ಉಪ್ಪು ಮುಂಚಿ. ಸತೀಶ್ ಅಣ್ಣ ಈರ್ನ ಮಾಲಗ್ ಮಲ್ಲ ನಮಸ್ಕಾರ ಪನ್ನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಓಯ್ ಪುಲಿ ಮುಂಚಿ, ಓ ಪುಲಿ ಮುಂಚಿ, ದೂರ ಪೋಯಿರು ಪುಲಿ ಮುಂಚಿ. ಬಾವ ತೆಲ್ತೊಂದುಲ್ಲೆರ್. ಸತೀಶ್ ಅಣ್ಣೆ ಉಲಾಯಿ ಪೋರೆಗ್ ಇಜ್ಜಿ ಬೊಕ ಪಿದಾಯ್ಡೆ ಜೆಪ್ಪೊಡು ಆಪುಂಡು ಕೊರ್ಪೆ ಮಾಲ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಇಲ್ಲದ ಉಲಾಯಿ ಪೋರೆ ಇಜ್ಜಿ, ಪಿದಾಯ್ಡೆ ಜೆಪ್ಪೊಡು ಆಪುಂಡು ಮಾಲ್ ಕೊರ್ಪೆ ಪನೊಂದುಲ್ಲೆರ್. ಕೋಪ ಪೂರ ಪಾಡೆರೆ ಇಜ್ಜಿ, ನಮ ಪೂರ ಕುಟುಂಬ ಒಂಜಿ ಪನೊಂದುಲ್ಲೆರ್ ಸರೋಜಕ್ಕ. ಅಲೆ ಕೋಪ ಪೂರ ಪಾಡೆರೆ ಇಜ್ಜಿ, ನಮ ಪೂರ ಕುಟುಂಬ ಒಂಜಿ ಪನೊಂದುಲ್ಲೆರ್ ಸರೋಜಕ್ಕ. ಶರತ್ತನೆ ಲತ್ತಂಡೆ ಪುಲಿ ಮುಂಚಿ. ಓ ಪುಲಿ ಮುಂಚಿ, ಲತ್ತಂಡೆ ಪುಲಿ ಮುಂಚೆರೆಗ್ ಬೊಕ ಖಾಲಿ ಪುಲಿ ಮುಂಚಿ ಪಂಡ ದಾದ ಎನ್ನುನ್ ಶರತ್ತನ್ನ. ಅಶೋಕ್ ಅಣ್ಣೆ ಲತ್ತಂಡೆ ಶರತ್ ಬ್ರದರ್, ಲತ್ತಂಡೆ ಶರತ್ ಬ್ರದರ್ ಅಂದಂದ ಲತ್ತಂಡೆ ಶರತ್ ಬ್ರದರ್. ಲೈಕ್. ಅಕ್ಕ ಬಾಬಾ ಓಲೆ ಕೇನೊಂದುಲ್ಲೆರ್ ಬಾವೆ. ಬಾಬಾ ಚೇಚಿ. ಬಾಬಾಗ ನಿದ್ರೆ. ಸರೋಜ ಅಕ್ಕ ಲೈಕ್ ಮಲ್ತಿರಾರ್ ಪನ್ಯಕ್, ಒಂಜೇ ಕುಟುಂಬ ಪನ್ಯಕ್. ಸತೀಶ್ ಅಣ್ಣೆ ಕುಟುಂಬಡ್ ಪೂರ ಕುರೇನೆ ಇಪ್ಪುನು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಕುರೆ ಕುಟುಂಬ ಅದೇ ಸತೀಶ್ ಅಣ್ಣ, ಕುರೆ ಕುಟುಂಬ, ನಮ್ಮ ಕುಟುಂಬ ಕುರೆ ಕುಟುಂಬ ಅತೆ. ಅರೆ ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್ ಕುಟುಂಬಡ್ ಪೂರ ಕುರೇನೆ ಇಪ್ಪುನೊಂದು. ಓಕೆ ಅಕ್ಕ ಪನೊಂದುಲ್ಲೆರ್ ಬಾವೆ. ಬಾಬಾದ ಪುದಾರ್ ದಾದ ಅಶೋಕ್ ಅಣ್ಣ ಕೇನೊಂದುಲ್ಲೆರ್. ಬಾಬಾದ ಪುದಾರ್ ಚರಿತ್. ಚರಿತ್. ಅಶೋಕಣ್ಣ ಎಂಕ್ ದಾಲ ಪುದರ್ ದೀವೊಡ್ಚಿ ಪನೊಂದುಲ್ಲೆರ್ ಶರತ್ ಅಣ್ಣೆ. ಅಶೋಕಣ್ಣ ಎಂಕ್ ದಾಲ ಪುದರ್ ದೀವೊಡ್ಚಿ, ಇರ್ನ ಪುದರ್ ಪುಲಿ ಮುಂಚಿ ಅತೆ. ಪುಲಿ ಮುಂಚಿ ಶರತ್ ಅಣ್ಣ ದಿಲಿ ರಂಚ ದಿಲಿ. ಕರೆ ಕೋಪ ಬರು ಮಾರ್ರೆ. ಕೋಪದೈತಿಕ್ ಗಮ್ಮತ್ ಬತ್ತೇನೆ ಕೋಪದೈತಿಕ್. ಅಯ್ಯೋ ದೇವ ಸರೋಜಕ್ಕ ಪನೊಂದುಲ್ಲೆರ್ ಬಾವೆ. ಬಾವಾ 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 ಓಲ್ಲಾರ ಇಲ್ಲಾಡುಲ್ಲಾರ ಬಿಸಿ ರೋಡು. ಅಶೋಕನ್ನೆ ಶರತನ್ನ ಇರೆಗ್ ಎಡ್ಡೆ ಪುದರ್ ಉಂಡತೆ ಶರತ್ ಪನೊಂದುಲ್ಲೆರ್ ಅಶೋಕನ್ನೆ. ಶರತನ್ನೆ ಅಶೋಕನ್ನ ಆ ಸುಂದರಣ್ಣಗ್ ದಾಲ ಅಡ್ಡ ಪುದರ್ ದೀಲೆ ಪನೊಂದುಲ್ಲೆರ್. ಅಶೋಕಣ್ಣ ಸುಂದರಣ್ಣಗ್ ದಾಲ ಅಡ್ಡ ಪುದರ್ ದೀಲೆ ಪನೊಂದುಲ್ಲೆರ್. ಬಾವೆ ಎಸ್ ಬಾವಾ ಪನೊಂದುಲ್ಲೆರ್. ಓ ಇಲ್ಲಡುಲ್ಲರೇ, ಓಕೆ ಓಕೆ. ಸರೋಜಕ್ಕ ಈರ್ನ ಒಂಜಿ ಬಾವೆ ಬಾವ ಅಂತ ತೆಲ್ತೊಂದುಲ್ಲೆರ್. ಈರ್ನೊಂಜಿ ಬಾವೆ ಕೋಪದ. ಈರ್ನೊಂಜಿ ಬಾವ. ಅಶೋಕನ್ನೆ ಸುರ ಸುಂದರಣ್ಣ ಆವಂದೆ ಪನೊಂದುಲ್ಲೆರ್ ಅಶೋಕನ್ನೆ. ಸುರ ಸುಂದರನ್ನ ಪುರ ಸುಂದರನ್ನ ಪುರ ಪುರಂದರನ ನನ್ಗೆ ಗೊತ್ತುಜ್ಜಿ. ಶರತನ್ನೆ ಹಾ ಆವು ಪನೊಂದುಲ್ಲೆರ್ ಪುಲಿ ಮುಂಚಿ. ಸುರ ಸುಂದರನ್ನೇ ಆವಂದೆ ಮೇರೊಂಜಿ ಹಾ ಆವು ಪನೊಂದುಲ್ಲೆರ್ ಪುಲಿ ಮುಂಚಿ. ಪುದರಂಜಿ ಲೈಕ್ ದೀಯರ್. ಪುಲಿ ಮುಂಚಿ ಇರುವಲ್ಲಾರ ಇಲ್ಲಾಡುಲ್ಲಾರೆ. ಸರೋಜಕ್ಕ ದಾದಾ ಮರ್ಲು ಪನೊಂದುಲ್ಲೆರ್ ಬಾವೆ. ನೆರವೇರು ನೆರವೇರು. ಅಶೋಕನ್ನೆ ಸರೋಜಕ್ಕ ಅವೇ ಆವೇ ಪುದಾರ್ ಪನೊಂದುಲ್ಲೆರ್. ಅಶೋಕನ್ನೆ ಸರೋಜಕ್ಕ ಆವೇ ಪುದಾರ್ ಪನೊಂದುಲ್ಲೆರ್. ಶರತನ್ನೆ ಹಾ ಪನೊಂದುಲ್ಲೆರ್. ಸತೀಶನ್ನೆ ನಾಮಕರಣ ಏಪ ಪನೊಂದುಲ್ಲೆರ್ ಸತೀಶನ್ನೆ. ನಾಮಕರಣಗ್ ಬಾಲೆ ಆವಡತೆ ಸತೀಶನ್ನ. ಮದಿಮೆನೆ ಆತುಜಿ ಅರ್ ನಾಮಕರಣ ಪೋತೇರು. ಎಂಚಿನಿ ಪಾಪ. ಯಾನು ಗುಡ್ ನೈಟ್ ಆವಂದ ಪನೊಂದುಲ್ಲೆರ್ ಸರೋಜಕ್ಕ. ಓಕೆ ಆವ್ ಆವ್. ಗುಡ್ ನೈಟ್ ಆವಂದ, ಗುಡ್ ಮಾರ್ನಿಂಗ್ ಆವ್ ಸರೋಜಕ್ಕ. ಗುಡ್ ನೈಟ್ ಪಂಡರ ಜಾಗ್ರತೆ. ಸತೀಶ್ ಅಣ್ಣೆ ನಾಮಕರಣಗು ಕೋರಿ ಮಲ್ಪೊಡು ಪನೊಂದುಲ್ಲೆರ್. ನಾಮಕರಣ ಕೋರಿ ಮಲ್ಪೊಡು ಪನೊಂದುಲ್ಲೆರ್. ಬಾವೆ ಪನೊಂದುಲ್ಲೆರ್ ಬೇಡ ಬಾಬಾ ಪ್ಲೀಸ್ ಪಾಪ ಪನೊಂದುಲ್ಲೆರ್. ಅಶೋಕನ್ನೆ ಅವ್ವೆ ಅವ್ವೆ ಅಂತ ತೆಲ್ತೊಂದುಲ್ಲೆರ್. ಸರೋಜಕ್ಕ ಬಾಯ್ ಪನೊಂದುಲ್ಲೆರ್. ಬಾಯ್ ಪಂಡ ಜಾಗ್ರತೆ. ಅಶೋಕನ್ನೆ ಭವ್ಯ ಅಕ್ಕ ಈರ್ನ ವಾಯ್ಸ್ ದಾನೆ ಎಲ್ಯ ಪನೊಂದುಲ್ಲೆರ್. ಶರತ್ ಅನ್ನೆ ವಾಯ್ಸ್ ಎಲ್ಯನ ಕಂಡವಟೆ ಮಲ್ಲೊಂಡು ವಾಯ್ಸ್. ಸರೋಜ ಅಕ್ಕ ಅಂದ್ ತೆಲ್ತೊಂದುಲ್ಲೆರ್ ಬಾವೆ. ವಾಯ್ಸ್ ಕಿನ್ಯನೆ. ಯಾನ್ ರಡ್ಡ್ ನೆರ್ಂಡ ಆವಂದ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಯಾನ್ ರಡ್ಡ್ ನೆರ್ಂಡ ಆವಂದ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಏರೆಗ್ ನೆರ್ಪೆರ ಗೊತ್ತುಜ್ಜಿ. ಕಡಿಮೆ ರಡ್ಡ್. ಗುಡ್ ನೈಟ್ ಪಂಡೆರತ ಇಕ್ ನೆರ್ ಯಾನ್ ರಡ್ಡ್ ನೆರ್ಂಡ ಆವಂದ ಆರ್ ಪೋಯೆರ್ ಅಂದ್ ಬಾಯ್ ಪಂಡೆರ್. ಅರೆ ನಿದ್ರೆ ಬರ್ಪುಂಡು ಪೂಜೆ ಬತ್ತಿ ತಂಬಿಲ ಪೂರ. ಸರೋಜಕ್ಕ ಗೊತ್ತಾಂಡ್ ಪನೊಂದುಲ್ಲೆರ್ ಬಾವೆ. ದಾದ ಗೊತ್ತಾಂಡ ಗೊತ್ತುಜ್ಜಿ. ನಿದ್ರೆ ಬರ್ಪುಂಡತ್ತ ಅಂಚ ಪೋಯೆರಿಪ್ಪು. ಪುಳಿ ಮುಂಚಿ ಓಲಾರ್. ಎಸ್ ಅಕ್ಕ ಪನೊಂದುಲ್ಲೆರ್ ಬಾವೆ. ಅಶೋಕನ್ನೆ ಸತೀಶ್ ಅಣ್ಣ ಈರೇ ನೆರ್ಂಡ ಕೈತಲ್ ಹೋಮ್ ಮಿನಿಸ್ಟರ್ ಉಲ್ಲೆರ್ ಜಾಗ್ರತೆ ಪನೊಂದುಲ್ಲೆರ್ ಅಶೋಕನ್ನೆ. ಅರೆ ಎಂಕ್ ನೆರ್ಂಡ ಬನ್ನಿ ಅತ್ತಿಯೇ ಅಶೋಕಣ್ಣ ಸರೋಜಕ್ಕಗ್. ಸತೀಶ್ ಅಣ್ಣ ಈರ್ ನೆರ್ಂಡ ಕೈತಲ್ ಹೋಮ್ ಮಿನಿಸ್ಟರ್ ಉಲ್ಲೆರ್ ಜಾಗ್ರತೆ ಪನೊಂದುಲ್ಲೆರ್ ಅಶೋಕನ್ನೆ. ಪುಳಿ ಮುಂಚಿ ಕೇನೊಂದುಲ್ಲೆರ್ ಭವ್ಯ ಅಕ್ಕ ಈರ್ ದಾದ ಮಲ್ತೊಂದುಲ್ಲಾರ್ ಕೇನೊಂದುಲ್ಲೆರ್ ಪುಳಿ ಮುಂಚಿ. ಯಾನ್ ಒಂಜಿ ಮಾಲ್ ಎನ್ನ ಒಂಜಿ ಮಾಲ್ ಪೋತುಜಿನಿ ಜನ ಫುಲ್ ಉಂಡು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅವು ಕೊರ್ಲೆ ಅಂತೆ ಪುಳಿ ಮುಂಚಿ ಕೊರ್ಲೆ ಸತೀಶ್ ಅಣ್ಣ. ಬೊಕೊಂಚೂರು ಅಶೋಕಣ್ಣ ಕೊರ್ಲೆ ಬಾವ ಕೊರ್ಲೆ ಉಲ್ಲೆರತೆ ಜನ. ಉಪ್ಪುಂಚಿ ಉಲ್ಲೆರ ಪನೊಂದುಲ್ಲೆರ್ ಬಾವೆ. ಉಪ್ಪುಂಚಿ ಇಜ್ಜೆರ್ ಪುಳಿ ಮುಂಚಿ ಮಾತ್ರ ಇಪ್ಪುನಿ. ಸತೀಶ್ ಅಣ್ಣೆ ಸರೋಜಕ್ಕ ಗುಡ್ ನೈಟ್ ಪಂಡೆರತ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಹಾ ಸರೋಜಕ್ಕ ಗುಡ್ ನೈಟ್ ಪಂಡೆರತ ಐಕ್ ನೆರಂಡ ಆವಂದ ಅಂದ್ ಸತೀಶ್ ಅಣ್ಣೆ ಪನ್ನೆ ಎಂಕ್ ಎಕಡೆ ಅರ್ಥ ಆತುಂಡವು. ಗುಡ್ ನೈಟ್ ಪಂಡೆರತ ಐಕ್ ನೆರಂಡ ಆವಂದ ಅಂದ್ ಸತೀಶ್ ಅಣ್ಣೆ ಪನ್ನೆ. ಅಶೋಕನ್ನೆ ಪನೊಂದುಲ್ಲೆರ್ ಅಕುಲು ಬೊಕ ಅಲ್ಪನೆ ತಿರ್ಗುವೆರ್ ಪನೊಂದುಲ್ಲೆರ್. ಒರೊರ ಎಂಕುಲು ಅಲ್ಪನೆ ತಿರ್ಗುವ ಮಾರ್ರೆ. ಎಂಕ್ಲ ತಿರ್ಗೊಂದಿಪ್ಪ ಜಾಲ್ಡಿಡಿಕ. ಬಾವ ಬೇಡ ಪ್ಲೀಸ್ ನಮ್ಮ ಇಜ್ಜ ಪ್ಲೀಸ್ ಪನೊಂದುಲ್ಲೆರ್ ಬಾವೆ. ಆ ಉಲ್ಲೇರ್ ಸರೋಜಕ್ಕ ನೆರಂಡ ಜಾಗ್ರತೆ ಪನೊಂದುಲ್ಲೆರ್. ಸತೀಶನ ತುಲ್ಲೆ ಸರೋಜಕ್ಕ ಉಲ್ಲೇರ್ ನೆರಂಡ ಜಾಗ್ರತೆ ಪನೊಂದುಲ್ಲೆರ್. ಅಗುಲು ಪೂರ ಫಸ್ಟ್ಗೆ ಬೆಚ್ಚಡ್ ಉಲ್ಲೆರ್ ನನ ಎನ್ನ ಮಾಲ್ ಕೊರ್ಂಡ ಎಂಚ ಆವು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅವಂದ್ ಸತೀಶ್ ಅಣ್ಣ ಅಗುಲು ಪೂರ ಫಸ್ಟ್ಗೆ ಬೆಚ್ಚಡ್ ಉಲ್ಲೆರ್ ನನ ಎನ್ನ ಮಾಲ್ ಕೊರ್ಂಡ ಎಂಚ ಆವು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಬತ್ತೇರ್ ಸರೋಜಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದ್ಯೆ ಬತ್ತೇರ್ ಯಾರ್ ನಮನ ಪುಳಿ ಮುಂಚಿ ದೂರ ಪೋಯಿರಿ. ಸರೋಜಕ್ಕ ಆಧಾರ್ ರೆಡಿ ಮಲ್ಪುಲೆ ಸತೀಶ್ ಅಣ್ಣಗ್ ಪನೊಂದುಲ್ಲೆರ್. ಸರೋಜಕ್ಕ ಆಧಾರ್ ಆಧಾರ್ ರೆಡಿ ಮಲ್ಪುಲೆ ಸತೀಶ್ ಅಣ್ಣಗ್ ಪನೊಂದುಲ್ಲೆರ್ ಅಶೋಕನ್ನೆ. ಸತೀಶ್ ಅಣ್ಣಗ್ ಆಧಾರ್ ರೆಡಿ ಮಲ್ಪೊಡ್ಗೆ ಅಶೋಕನ್ನೆ ಪನೊಂದುಲ್ಲೆರ್. ಸರೋಜಕ್ಕ ಪೋಲೆ ನಿದ್ದೆ ಮಾಡಿ ಓಕೆ ಪನೊಂದುಲ್ಲೆರ್ ಬಾವೆ. ಸರೋಜಕ್ಕ ಪೋಲೆ ನಿದ್ದೆ ಮಾಡಿ ಓಕೆ ಪನೊಂದುಲ್ಲೆರ್ ಬಾವೆ. ದಾದಾ ಬಾಬಾ ಪನೊಂದುಲ್ಲೆರ್. ದಾದನ ಬಾಬಾ ಗೊತ್ತುಜ್ಜಿ. ಇರೆಗ್ ದಾನೆ ಯಾನ್ ಜೆಪ್ಪುಜಿ ಪನೊಂದುಲ್ಲೆರ್ ಸರೋಜಕ್ಕ. ಬಾಬಾ ತುಲೆ ಇರ್ ಪಂಡರತೆ ಹೋಗಿ ನಿದ್ದೆ ಮಾಡಿಂದ ಆರ್ ಪನೊಂದುಲ್ಲೆರ್ ಇರೆಗ್ ದಾನೆ ಯಾನ್ ಜೆಪ್ಪುಜಿ ಪನೊಂದುಲ್ಲೆರ್. ದಾದ ಬಾವ ಕೇನೊಂದುಲ್ಲೆರ್ ದಾದ ಬಾವನ ಗೊತ್ತುಜಿ ಬಾವ. ಆ ಶರತನೆ ಬತ್ತೆರ್ ಪುಲಿ ಮುಂಚಿ ಉಲ್ಲೆ ನಿಕುಲು ಎನ್ನ ಮೆಸೇಜ್ ಓದುಜಾರ್ ಓದೊಂದುಲ್ಲೆತೆ ಶರತನ್ನ ಮಾತೆರ್ನ ಮೆಸೇಜ್ ಲ ಓದೊಂದುಲ್ಲೆ ಪುಲಿ ಮುಂಚಿ. ನೆಟ್ವರ್ಕ್ ದ ಚೂರು problem. Network problem ಇತ್ತುಂಡ ಓದಿನ ಕೇನುಜ ದಾನ್ನ. ಇಗ್ಲೆ ವಾಯ್ಸ್ ಕೇನುಜಿ. ಆರೆ ಪನೊಂದುಲ್ಲೆರ್ ಪುಲಿ ಮುಂಚಿ ಉಲ್ಲೆ ನಿಕುಲು ಎನ್ನ ಮೆಸೇಜ್ ಓದುಜಾರ್ ಪನೊಂದು ಮೆಸೇಜ್ ಪೂರ ಓದೊಂದುಲ್ಲೆ ಪುಲಿ ಮುಂಚಿ ಅವೇ ಯಾನ್ ಪುಲಿ ಮುಂಚಿಂದ್ ಬುಡ್ತುಜತೆ. ಅಡರ್ ಯಾವುಜಿ ಕರ್ಮರ್ದ ಸೋಂಟೆ ಬೋಡಾವು ಪನೊಂದುಲ್ಲೆರ್ ಸತೀಶನ್ನೆ. ಅಡರ್ ಯಾವುಜಿಗೆ ಕರ್ಮರ್ದ ಸೋಂಟೆ ಬೋಡಾವು ಪನ ಇದಾಯ್ ಕೆರ್ರನ ಸತೀಶನ್ನ. ಪಾಪ ದಾಯಿ. ಸರೋಜಕ್ಕ ಜೆಪ್ಪು ಜರ ಪನೊಂದುಲ್ಲೆರ್ ಅಶೋಕನ್ನೆ. ಸರೋಜಕ್ಕ ಬೋಡದಲ್ಲ ಪನೊಂದುಲ್ಲೆರ್ ಬಾವೆ. ಮಾಲ. ಪುಲಿ ಮುಂಚಿ ಪನೊಂದುಲ್ಲೆರ್ ಇಜ್ಜಿ ಮಿತ್ತುದ ಮೆಸೇಜ್ ತೂತು ತೂತೆ ತೂತುಜೆನ. ಉಂಡು ಮಿತ್ತ ಉಂಡರ್ನ ಮೆಸೇಜ್. ಉಂದು ಉಂತು ಉಂತು ಉಂತ್ಲೆ ಒಂದು ಓದಿ ಅಂತೀರಿ. ಓದಿ ಭವ್ಯ ಅಕ್ಕ ಎನ್ನ ಮೆಸೇಜ್ಗ್ ರೀಪ್ಲೈ ಕೊರ್ಲೆ. ಆ ಭವ್ಯ ಅಕ್ಕ ಎನ್ನ ಮೆಸೇಜ್ಗ್ ರೀಪ್ಲೈ ಕೊರ್ಲೆ ಅವು ಅಂತಿಯೇ ಬೊಕ್ಕ ಅವು ಒಂಜಿ ಓದುದು ದಾನ್ನ. ಭವ್ಯ ಅಕ್ಕ ಇರ್ ದಾದ ಮಲ್ತೊಂದುಲ್ಲಾರ್ ಕೇನ್ನಿ ಐಡ್ದ್ ಬೊಕ್ಕ ಭವ್ಯ ಅಕ್ಕ ಎನ್ನ ಮೆಸೇಜ್ಗ್ ರೀಪ್ಲೈ ಕೊರ್ಲೆ ಐತೆ. ಎಂಕ್ ಕುರ್ಚಿಡ್ ಕುಲೋಂದ ಜಾಲ್ಡ್ ಉಲ್ಲ. ಜಾಲ್ಡ್. ಅವು ಓದಿ ಅತ್ತೆ ಭವ್ಯ ಅಕ್ಕ ರೀಪ್ಲೈ ಕೊರ್ಲೆ ಭವ್ಯ ಅಕ್ಕ ದಾದ ಮಲ್ತೊಂದುಲ್ಲಾರ್ ಬೊಕ್ಕ ಒಂಜಿ ರೀಪ್ಲೈ ಕೊರ್ಲೆ ಅಂದತ್ತೆ. ಜಾಲ್ಡ್ ಕುಲೋಂದ ಕುರ್ಚಿ ದಿಯೊಂದು. ಅವ್ವೇ ಅತ್ತೆ ಪುಲಿ ಮುಂಚಿ ಒಂಜಿ ಭವ್ಯ ಅಕ್ಕ ಇರ್ ದಾದ ಮಲ್ತೊಂದುಲ್ಲಾರ್ ಬೊಕ್ಕ ಒಂಜಿ ಭವ್ಯ ಅಕ್ಕ ಎನ್ನ ಮೆಸೇಜ್ಗ್ ರೀಪ್ಲೈ ಕೊರ್ಲೆ ಅಂದ್ ಅವ್ವೇ ಅತ್ತೆ. ಬೊಕ ಜಾಲ್ಡ್ ನೆಟ್ವರ್ಕ್ ಇಜ್ಜಿನ ಬಲಿ ಬರೊಂದಿಪ್ಪು ಜಾಲ್ಡ್ ಅತಿ. ಬಾವೆ ಉಪ್ಪುಂಚಿ ಅಣ್ಣ ಪನೊಂದುಲ್ಲೆರ್. ಉಪ್ಪುಂಚಿ. ಅಶೋಕನ್ನೆ ಸತೀಶ್ ಅಣ್ಣ ಸೋಂಟೆ ದಾಯೆಗ್ ದಿಕ್ಕೆಲ್ಗ್ ದಿಯರ್ನ ಪನೊಂದುಲ್ಲೆರ್ ಅಶೋಕನ್ನೆ. ಶರತನ್ನೆ ಮಲ್ಲೆಜ್ಜಿ ಪನೊಂದುಲ್ಲೆ ಶರತನ್ನೆ ಓಕೆ ಓಕೆ ಪನೊಂದುಲ್ಲೆರ್ ಪುಲಿ ಮುಂಚಿ ಮಲ್ಲೆಜ್ಜಿ. ಸರೋಜಕ್ಕ ಅವು ಇತ್ತೆ ಗ್ಯಾಸ್ ತಿಕ್ಕುಜಿ ಐಕ್ ಸೋಂಟೆ ಪನೊಂದುಲ್ಲೆ ಸರೋಜಕ್ಕ ಅಂದಂದ್. ಬುಡಿ ಬರೋಡ ಆಂಡ ಸೋಂಟೆಡೆ ಹಾಕೊಡು ಅಶೋಕಣ್ಣ ಪನೊಂದುಲ್ಲೆರ್. ಬೊಡಿ ಬರೋಡ ಬರೋಡು ಆಂಡ ಸೋಂಟೆಡೆ ಹಾಕೊಡು ಪನೊಂದುಲ್ಲೆರ್ ಅಶೋಕನ್ನೆ. ಅಂಚ ಪುಲಿ ಮುಂಚಿಕೆ ಏನಂದುಲ್ಲೆರ್ ಬರ್ಸ ಉಂಡಾ ಅಲ್ಪ ಇಜ್ಜಿ ಇಜ್ಜಿ ಬರ್ಸ ಇಜ್ಜಿ. ಬರ್ಸ ಇಜ್ಜಿಯೇ ಪುಲಿ ಮುಂಚಿ. ಬರ್ಸ ಇತ್ತನೆಗೆ ಜಾಲ್ಡ್ ಕುಲ್ಲಲಕ ಇಜ್ಜಿ. ಅಂದ್ ಬರ್ಸ ಇಜ್ಜಿ ತೆಡಿಲ್ ಬತ್ತುಂಡೆ ಕಡ್ ಬೊಕ್ಕ ಬರ್ಸ ಬೈಜ್ಜಿ. ಪರ ಪರ ಬತ್ತಲಕ ಆಂಡ್ ಬರ್ಸ ಆತೆ. ಸರೋಜಕ್ಕ ಪನೊಂದುಲ್ಲೆರ್ ಇತ್ತೆ ಎರೆಗ್ ಬುದ್ಧಿ ಕಮ್ಮಿ ಪನೊಂದುಲ್ಲೆರ್. ಆ ಬುದ್ಧಿ ಬರೋಡ ಅಂಡ ಸೋಂಟೆಡೆ ಹಾಕೊಡು ಅಶೋಕಣ್ಣ ಪಂಡೆರತ ಐಕ್ ಸರೋಜಕ್ಕಕ್ಕೆ ಏನಂದುಲ್ಲೆರ್ ಇತ್ತೆ ಎರೆಗ್ ಬುದ್ಧಿ ಕಮ್ಮಿ ಇಂದ್. ಮೂಲು ಇತ್ತೆ ದೊಂಬು ಪನೊಂದುಲ್ಲೆರ್ ಪುಲಿ ಮುಂಚಿ. ಓ ಇತ್ತೆ ದೊಂಬತೆ ಅವೇ ನೀ ಪುಲಿ ಮುಂಚಿ ಮೂಲು ಇತ್ತೆ ದೊಂಬು ಪನೊಂದುಲ್ಲೆರ್ ಎಡ್ಡೆ ದೊಂಬು ಪನ್ನಿ ಮಾರ್ರೆ ಈ ಓದುನ ಕರೆಕ್ಟ್ ಓದಾರ್ ಮೂಲು ಇತ್ತೆ ಎಡ್ಡೆ ದೊಂಬು ಪಂಡೆರ್ ಇತ್ತೆ ಎಡ್ಡೆ ದೊಂಬು ಉಂಡು ಕೆಲ್ಪ ಇತ್ತೆ ಪಂಡ ಪಗೆಲ್ಡೆ ಇತ್ತೆ ಅತ್ ಮುಲ್ಪ ಇಜ್ಜಿ ಬರ್ಸ ಪುಲಿ ಮುಂಚಿ ಬಾಯ್ ಪನೊಂದುಲ್ಲೆರ್ ಅಶೋಕನ್ನೆ. ಅಶೋಕನ್ನೆ ಪನೊಂದುಲ್ಲೆರ್ ಮುಲ್ಪ ಇಜ್ಜಿ ಬರ್ಸ ಪುಲಿ ಮುಂಚಿ ಬಾಯ್ ಪನೊಂದುಲ್ಲೆರ್. ಸತೀಶನ್ನೆ ಫುಲ್ಲು ಮುಗಾಲು ಆತುಂಡು ಪನೊಂದುಲ್ಲೆರ್ ಏರೆಗ್ ಮುಗಾಲ್ ಆತುಂಡು ಸತೀಶಣ್ಣ. ಸತೀಶ್ ಅಣ್ಣ ಇನ್ನು ಏರೆಗ್ ಮುಗ ಈರ್ನ ಮಾಲ್ ಪಾರ್ದ್ ಏರೆಗ್ ಮುಗಾಲ್ ಆತುಂಡು ಫುಲ್ಲು ಮುಗಾಲ್ ಆತುಂಡು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಬಾವೆ ಪನೊಂದುಲ್ಲೆರ್ ಅಕ್ಕ ಬಾವ ಚಿರತೆ ಬರೋ ಓಕೆ ಹುಷಾರು ಪನೊಂದುಲ್ಲೆರ್. ಮುರಾಣಿ ಬೈದೇರ್ ಕರಿ ಚಿರತೆ ಲೈವ್ಗು ಆರ್ ಆನೆರ ಬೈದೇರ್ ಬೊಕ್ಕ ಮುರಾಣಿ ಬೈದೇರ್ ನನೇಪ ಬರ್ಪೇರ್ ಗೊತ್ತುಜಿ ಕರಿ ಚಿರತೆ. ಅಶೋಕನ್ನೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಅಸ್ಪ ಪಾಡ್ಯರ ಅಂದ್ ಪನೊಂದುಲ್ಲೆರ್ ಅಂದಿಗೆ ಪಾಡ್ಯರ ಅಂದ್ ಪುಲ್ಲು ಮುಗಲಾತ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂಚಿನ ಮುಗಲುಂಡು. ಉಪ್ಪುಂಚಿ ಓಕೆ ಹುಷಾರು ಬಾಯ್ ಹುಷಾರು ಪನೊಂದುಲ್ಲೆರ್ ಬಾವೆ ಓಕೆ ಬಾವಾ. ಬರ್ಸದ ಮುಗಲಿಯೇ ಮಾಲ್ ಎರೆಗ್ಲ ಕೊರ್ತುಜಿನಿ ಪನೊಂದುಲ್ಲೆ. ಓ ಬರ್ಸದ ಮುಗಲೇ. ಮುಂಚಿದ ಮುಗಲುಂಡು. ಸತೀಶಣ್ಣ ಬರ್ಸದ ಮುಗಲ್ ಪಂಡಾರ, ಮಾಲ್ ಎರೆಗ್ಲ ಕೊರ್ತುಜರಿನಿ ಅತೆ. ಪುಲಿ ಮುಂಚಿ ಪನೊಂದುಲ್ಲೆರ್. ಅಶೋಕಣ್ಣ ಈರ್ ಫಸ್ಟ್ ಗ ಸುಂದರಣ್ಣಗ್ ಒಂಜಿ ಅಡ್ಡ ಪುದರ್ ದೀಲೆ ಪನೊಂದುಲ್ಲೆರ್ ಪುಲಿ ಮುಂಚಿ. ಸುಂದರಣ್ಣ. ಅಡ್ಡ ಪುದರ್ ಈರೇ ದೀತಾರತೆ ಪುಲಿ ಮುಂಚಿ ಸುಂದರಣ್ಣ ಎಂದು ನನದಾದ ಅಡ್ಡ ಪುದರ್. ಸುರ ಸುಂದರಣ್ಣ ಆವತೆ ಪನೊಂದುಲ್ಲೆರ್ ಅಶೋಕಣ್ಣೆ. ಅವು ಎಡ್ಡೆಜ್ಜಿ ಅಶೋಕಣ್ಣ. ಮ್ಯಾಚ್ ಆಪುಜಿ, ಮ್ಯಾಚ್ ಆಪುಜಿ ಪುದರ್. ಸತೀಶಣ್ಣೆ ಪನೊಂದುಲ್ಲೆರ್ ಯಾನ್ ಕುಕ್ಕುದ ಮರ ತಡಿಟ್ ಕುಲ್ದೆ ಕುಕ್ಕು ಏರ್ ಆಂಡಲ ಖಂಡಿತ ಗೊತ್ತಾಪುಂಡು. ಕಂಡೊಂದು ಪೋಂಡ ಪನೊಂದು. ಓ ಈರ್ ಕುಕ್ಕು ಕಂಡು ಬೆರಿಂದು ಕುಕ್ಕುದ ಮರ ತಡಿಟ್ ಕುಲೊಂದಾರ. ಕುಕ್ಕು ಒಲ್ಲ ಮಂಡೆ ಪಾಡುವೆರ್ ನಂಗೆ ಕುಕ್ಕು ಅದೇ. ಸರೋಜಕ್ಕ ಮನೆ ಪೋಲೆ ಚಿರತೆ ಬರು ಓಕೆ ಪನೊಂದುಲ್ಲೆರ್ ಬಾವೆ. ಆರ್ ಮನೆಟ್ಟೆ ಉಲ್ಲೆರಿಯೇ ಬಾಬಾ, ಆರ್ ಮನೆಟ್ಟೆ ಉಲ್ಲೆರ್, ಎಂಕುಲು ಮಾತ್ರ ಮನೆ ಹಿಡ್ದು ಪಿದಾಯಿ ಇಪ್ಪುನು. ಎಂಕುಲು ಮಾತ್ರ ಜಾಲಿ. ಅಂದ್ ಇತ್ತೆ ಮಾತೆರ್ಲ ಮನೆಟ್ಟೆ ಉಲ್ಲೆರ್. ಇತ್ತೆ ಸತೀಶನ್ನೇ ಮಾತ್ರ ಪಿದಾಯಿ ಉಲ್ಲೆರ್ ಕುಕ್ಕುದ ಮರತ ಅಡಿಟ್. ಎಂಕುಲು ಸತೀಶಣ್ಣದ ಪಿದಾಯಿ ಉಲ್ಲ. ಆರ್ ಕುಕ್ಕುದ ಮಂತೆ ಅಡಿಟ್ ಉಲ್ಲೆರ್, ಎಂಕುಲು ಜಾಲ್ಡ್ ಉಲ್ಲ ಮೂಲು. ಅತಿ. ಬೇಡ ಬಾವ ಯಾಕೆ ಪನೊಂದುಲ್ಲೆರ್ ಬಾವೆ. ಎಂತ ಬಾವ ಬೇಡ ಬೇಡವ ಜೇಡವ ಎಂತ ನಿಮ್ದು. ಪುಳಿ ಮುಂಚಿ ಅತ್ತಿಯೇ ಆ ರಕ್ಷಿತ ಇತ್ತೆ ಬರ್ಪುಜೆರ ಕೇನೊಂದುಲ್ಲೆರ್ ಪುಲಿ ಮುಂಚಿ. ಇಜ್ಜಿ ಪುಲಿ ಮುಂಚಿ, ಯಾರ್ ಬರ್ಪುಜೆರ್. ಆರ್ನ ಆರ್ನ ಚಿಕ್ಕಮ್ಮ ಬತ್ತಿತ್ತೆರೆ ಕಡ್ ಆರ್ಲ ಪೋಯೆರ ಅಂದ್. ಆರ್ಲ ಇಜ್ಜೆರ್, ಇರ್ಲ ಇಜ್ಜೆರ್, ಏರ್ಲ ಇಜ್ಜೆರ್ ಇತ್ತೆ. ರಕ್ಷಿತಾ ಇಜ್ಜಿತ್ತೆ. ಓ ಆನೇರ್ ಬತ್ತಿತ್ತೆರಂದ್ ಬಾರಿ ಅಪೂರ್ಪುಡು. ಸರೋಜಕ್ಕ ಪನೊಂದುಲ್ಲೆರ್ ವಾ ಚಿರತೆ ಅವು ಭಾಷೆ ಇಜ್ಜಂದಿನ, ವಾ ಚಿರತೆ ಅವು ಭಾಷೆ ಇಜ್ಜಂದಿನ ಪನೊಂದುಲ್ಲೆರ್ ಸರೋಜಕ್ಕ. ಇಲ್ಲ ಇರ್ಪಿನ. ಅಶೋಕಣ್ಣೆ ಕುಕ್ಕುದ ಮರತ ಅಡಿಟ್ ಉಲ್ಲರತ್ ಗೋಂಕುದ ಮರತ ಅಡಿಟ ಕೇನೊಂದುಲ್ಲೆರ್ ಅಶೋಕಣ್ಣೆ ಸತೀಶಣ್ಣ. ಸತೀಶಣ್ಣ ಇರ್ ಕುಕ್ಕುದ ಮರತ ಅಡಿಟ್ ಉಲ್ಲರತ್ ಗೋಂಕುದ ಮರತ ಅಡಿಟ್ ಉಲ್ಲರ ಅಂದ್ ಅಶೋಕಣ್ಣೆ ಕೇನೊಂದುಲ್ಲೆರ್. ಸರೋಜ ಅಕ್ಕ ಅಂದ್ ತೆಲ್ತೊಂದುಲ್ಲೆರ್ ಬಾವೆ. ಕಾಂಡೆ ಪಿದಾಯಿ ಬತ್ತುಂಡ ರಾತ್ರೆ ಜೆಪ್ಪರೆಗ್ ಉಲಾಯಿ ಪೋಪುನಿ ಯಾನ್ ಪನೊಂದುಲ್ಲೆರ್. ಕಾಂಡೆ ಪಿದಾಯಿ ಬತ್ತುಂಡ ರಾತ್ರೆ ಜೆಪ್ಪರೆಗ್ ಉಲಾಯಿ ಪೋಪುನಿ ಯಾನ್ ಪನೊಂದುಲ್ಲೆರ್ ಸತೀಶಣ್ಣ. ಗುಡ್ಡೆ ಉಣಸ್ ಮಲ್ಪುನಾರ್. ಉಣಸ್ ಮಲ್ಪರೆ ಉಲಾಯಿ ಪೋಪೆರ್ ಆರ್, ಆಡೆಗೆ ಕೊನತ್ ಪಾಡ್ಬೆರ್. ಎಂಚಿನ ಅಂದಾಜಾಯಿಜಿ. ಇದು ಕೆಲವು ಬೊಡ್ಚಿ ಪಾಪ ಎಡ್ಡೆ ಆಪುಜಿ ಅವು ಪಂಡ ಬೊಡ್ಚಿ ಪೊಕ್ಕಡೆ ದಾಯಿ ಪಾಪ. ಓ ದೇವೆರೆ ಯಾನ್ ದಾಯೆ ಪುಲಿ ಮುಂಚಿ ಪಂಡೆ ಅಂದ್ ಪನೊಂದುಲ್ಲೆರ್ ಶರತ್ತನ್ನೆ. ಮಿಸ್ ಅದ್ ಬೈನಿ. ಓ ದೇವೆರೆ ಯಾನ್ ದಾಯೆ ಪುಲಿ ಮುಂಚಿ ಪಂಡೆಂದು ಪನೊಂದುಲ್ಲೆರ್ ಪುಲಿ ಮುಂಚಿ. ಅಂಚುನ್ ಮಿಸ್. ಎಂಕ್ ಸತೀಶಣ್ಣನ ತೆಲ್ಕೆ ಬರ್ಪುಂಡು. ಕಾಂಡೆ ಪಿದಾಯಿ ಬತ್ತುಂಡ ರಾತ್ರೆ ಜೆಪ್ಪರೆಗ್ ಉಲಾಯಿ ಪೋಪುನಿ ಯಾನ್. ಕಾಂಡೆ ಕೆಲವು ಕಾಂಡೆ ಪಿದಾಯಿ ಕೊನೊದು ಕಟ್ಟುವೆರ್ ಅತೆ, ಬೊಕ ರಾತ್ರೆ ಉಲಾಯಿ ಕೊನ ವಾಡುವೆರ್ ಅಂಚ. ಅಂಚಾರ್ ಬನ್ನಿ ಯಾನ್ ಕಾಂಡೆ ಪಿದಾಯಿ ಬತ್ತುಂಡ ರಾತ್ರೆ ಜೆಪ್ಪರೆಗ್ ಉಲಾಯಿ ಪೋಪುನು ಅಂಚ. ಪಾಪರಿಗೆ ಅರ್ಜೆಂಟ್. ಅಶೋಕಣ್ಣೆ ಪನೊಂದುಲ್ಲೆ ಸರೋಜಕ್ಕ ನಿಗ್ಲೆ ನೈಟ್ ಚಿರತೆ ಪಾತೆರ್ಂಡೆ ಪನೊಂದುಲ್ಲೆರ್. ನಿಗ್ಲೆ ನೈಟ್ ಚಿರತೆ ಪಾತೆರ್ಂಡೆ ಪನೊಂದುಲ್ಲೆರ್ ಅಶೋಕಣ್ಣೆ. ಬಾವ ಅಯ್ಯೋ ಬಾವ ದೂರ ಪೋಯಿನಿ, ಅಯ್ಯೋ ಬಾವ ದೂರ ಪೋಯಿನಿ ಪನೊಂದುಲ್ಲೆರ್ ಬಾವೆ. ಸತೀಶ್ ಅಣ್ಣೆ ಗೋಂಕುದ ಮಾಲ್ ರೆಡಿ ಮಲ್ಪೆ ಬೋಡ ಎರೆಗಾಂಡಲ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಪೂರಾ ಪಂದ್ ಕುಡ ದಾದ ಪಾಪಯೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಪೂರಾ ಪಂಡುದು ಕುಡ ದಾದ ಪಾಪಯೆ ಪನೊಂದುಲ್ಲೆರ್. ಪನ್ನಿ ಬಾವ ಪನೊಂದುಲ್ಲೆರ್. Reshma in Germany hi. Hi hi. Hi Reshma sister, ಲೈವ್ಗೆ ಸ್ವಾಗತ. First time live ಬರ್ತೀನಿ, thank you. Live ಬರ್ತೀನಿ, ಲೈಕ್ ಕೊರ್ಜಾಡ ಲೈಕ್ ಕೊರ್ಲಿ. ಕನ್ನಡನ ತುಳು ಗೊತ್ತುಜ್ಜಿ. ಸರೋಜಕ್ಕ ಪಾಪ ಮಾರ್ರೆ ಪನೊಂದುಲ್ಲೆರ್. ರೇಷ್ಮಾ sister like done ಪನೊಂದುಲ್ಲೆರ್. Okay. Thank you. Thank you like ಕೊರ್ನೇಕ್. ಅಶೋಕ್ ಅಣ್ಣೆ ಹಾಯ್ ರೇಷ್ಮಾ ಅಕ್ಕ ನಮಸ್ತೆ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಬಾವೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ ದಾದ ಮಾರಾಯ ದಾದ ಮಾರ್ರೆ ಅಂದ್. Satish ಅಣ್ಣ ದಾದ ಮಾರ್ರೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ತೆಲ್ತೊಂದುಲ್ಲೆರ್. Reshma sister hi hi. Hi hi. Tulunadu ಪನೊಂದುಲ್ಲೆರ್ ರೇಷ್ಮಾ sister. ಓ okay Tulu okay. Tulu. ತುಳುತ್ತಾರೆ. Okay okay. First time ಬತ್ತರ live. Thank you live ಬತ್ತಿನೈಕ್. ವನಸಾಂಡ ಇರ್ನ ಸ್ಪೆಷಲ್ ರೇಷ್ಮಾ ಸಿಸ್ಟರ್. ಇಪ್ಪುನು ಮಾತ್ರ ಜರ್ಮನಿಡ್ ಪನೊಂದುಲ್ಲೆರ್. ಓ ಅಂದೇ ತುಳುನಾಡ್ದಾರೆ ಜರ್ಮನಿಡ್ ಉಲ್ಲಾರೇರ್. Okay okay. Satish ಅಣ್ಣೆ ದಾದಲ ಪನುವಾರು ಮಾರ್ರೆ ಪಾಪದಗ್ಲೆಗ್ ಅತೆ ಸರೋಜಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂಚ ಅತ್ತ್ ಸತೀಶ್ ಅಣ್ಣ ಈರತೆ ಬನ್ನಿ ಯಾನ್ ಕಾಂಡೆ ಪಿದಾಯಿ ಬತ್ತುಂಡ ಬಯ್ಯಡೆ ಜೆಪ್ಪರೆ ಗುಲಾಯಿ ಪೋಪುನೊಂದು. ಐನ್ ಅಂಚ ಬೇತೆ ಬನ್ನಿ ಥಿಂಕ್ ಇರೆಗ್ ಮಲ್ತೆ. ದಾಲ ಪಂತುಜಾನ್. ರೇಷ್ಮಾ ಸಿಸ್ಟರ್ ಪನೊಂದುಲ್ಲೆರ್. ಅಶೋಕ್ ಅಣ್ಣ ಹಾಯ್ ಪನೊಂದುಲ್ಲೆರ್. ರೇಷ್ಮಕ್ಕ ಲೈವ್ ಮಲ್ಪುಜಾರ? ಓ ಅರ್ನ ಚಾನೆಲ್ ಉಂಡತೆ. ರೇಷ್ಮಕ್ಕ ಲೈವ್ ಮಲ್ಪುಜಾರ ಅಂದ್ ಅಶೋಕ್ ಅಣ್ಣೆ ಕೇನೊಂದುಲ್ಲೆರ್. ಅಶೋಕ್ ಅಣ್ಣೆ ಸತೀಶ್ ಅಣ್ಣ ಇತ್ತೆ ಪೋಯಿನಾನೆ ಪನೊಂದುಲ್ಲೆರ್. ಸತೀಶ್ ಅಣ್ಣ ಇತ್ತೆ ಪೋಯಿನಾನೆ ಸತೀಶ್ ಅಣ್ಣೆ ಇತ್ತೆ ಪೋಯಿನಾನೆ ಪನೊಂದುಲ್ಲೆರ್. ದೂರ ಪೋಯಿನ ಉಲಾಯಿ ಪೋಯೆರ ದಾದ ಅಂದ್ ಗೊತ್ತುಜ್ಜಿ. ಆರ್ ಕಾಂಡೆ ಪಿದಾಯಿ ಬತ್ತೆರ್ಡ ಜೆಪ್ಪರನೆ ಉಲಾಯಿ ಪೋಪುನಿಗೆ. ಯಾನ್ ತುಳುನಾಡ್ದ ಗುಡ್ಡೆಡ್ ಇಪ್ಪುನು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಯಾನ್ ತುಳುನಾಡ್ದ ಗುಡ್ಡೆಡ್ ಇಪ್ಪುನು ಪನೊಂದುಲ್ಲೆರ್. ಬಾವೆಕೇನೊಂದುಲ್ಲೆರ್ ರೇಷ್ಮಾ ಅಕ್ಕ ನಮಸ್ತೆ ಪನೊಂದುಲ್ಲೆರ್. ಬಾವೆ ನಾಗರಾಜ್ ಬಾವೆ ಪಂಡೆರ್ ರೇಷ್ಮಾ ಅಕ್ಕ ನಮಸ್ತೆ ಪಂಡೆರ್. ರೇಷ್ಮಾ ಅಕ್ಕ ಇರ್ ಲೈವ್ ಮಲ್ಪುಜಾರ ಅಂದ್ ಕೇನೊಂದುಲ್ಲೆರ್. ಕೋಡೆ ಲೈವ್ ಬೈದೆ ಪನೊಂದುಲ್ಲೆರ್. ಇರ್ನ ಒವು ಚಾನೆಲ್ ಚಾನೆಲ್ ದ ಪುದರ್ ದಾದ ಇರ್ನ? ಉಂದೇ ಚಾನೆಲ್ ಅತ್. ಅಶೋಕ್ ಅಣ್ಣ ಗೊತ್ತಿಪ್ಪೊಡು. Good night all ಪನೊಂದುಲ್ಲೆರ್ ಸರೋಜಕ್ಕ. Good night ಪಂಡರ ಜಾಗ್ರತೆ ಸರೋಜಕ್ಕ. ನಾಗರಾಜ್ ಅಣ್ಣ ನಮಸ್ತೆ ಪಂಡೆರ್ ರೇಷ್ಮಾ ಅಕ್ಕ. ಗುಡ್ ನೈಟ್ ಪಂಡರ್ಡ ಜಾಗ್ರತೆ. ಉಂದೇ ಚಾನೆಲ್ ಪನೊಂದುಲ್ಲೆರ್. ರೇಷ್ಮಾ ಇನ್ ಜರ್ಮನಿ ಅವ್ವೇನೆ ಪುದರ್? Okay okay blue ಕೊರ್ಲೆ. ಬಾವೆ ಪೋಲೆಜ್ಜಿ ದಾದನ ಭಾವನ ಕೆಲವು ಅರ್ಥನೆ ಆಪುಜಿ ಮಾರ್ರೆ ಭಾವನ. ಬ್ಲೂ ಕೊರ್ಲೆ ಓಕೆ ಓಕೆ ಕೊರ್ಪೆ. Okay okay blue ಕೊರಿಯಾವೆ. Blue Korea Reshma sister. ಸರೋಜಕ್ಕ ಜೆಪ್ಪುಜರತೆ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಬಾವೆ ಉದಯ ಚಾನೆಲ್ ಓಕೆ ಪನೊಂದುಲ್ಲೆರ್. ಆರ್ನ ಚಾನೆಲ್ ಓಕೆ ನೈಕ್ ಉದಯ ಚಾನೆಲ್ ಓಕೆ ಪನೊಂದುಲ್ಲೆರ್ ಬಾವೆ. ವನಸಾಂಡೆ ನಿಕ್ಲೆನ ಕೇನೊಂದುಲ್ಲೆರ್ ರೇಷ್ಮಾ ಸಿಸ್ಟರ್. ವನಸಾಂಡೆ ಎಂಕ್ಲ ವನಸಾಂಡೆ ಇರ್ನ ವನಸಾಂಡೆ ಇರೆಗ್ ದಾದ ಸ್ಪೆಷಲ್? ಸತೀಶ್ ಚಂದ್ರನ್ನೇ ಬತ್ತೆರ್. ಹಾಯ್ ಸತೀಶ್ ಚಂದ್ರಣ್ಣ ಇಂಚೊಲ್ಲರ್ ಲೈವ್ ಸ್ವಾಗತ. ವನಸಾಂಡೆ ದಾದ ಸ್ಪೆಷಲ್? ಲೈಕ್ ಕೊರ್ಜಡ ಒಂಜಿ ಲೈಕ್ ಕೊರ್ಲೆ ಸತೀಶ್ ಚಂದ್ರಣ್ಣ. ಒಂಜಿ ಸತೀಶ್ ಅಣ್ಣೆ ಒಂಜಿ ಸತೀಶ್ ಚಂದ್ರನ್ನೇ. ಎಂಕ್ಲೆಗ್ ಇತ್ತೆ 6:30 ಆಯಿನಿ ಬಯ್ಯದ ಪನೊಂದುಲ್ಲೆರ್. ಓ ಆಜಾರೆ ಆಂಡ್ ಅತೆ ಬಯ್ಯದ. ಇತ್ತೆ ಬೊಲ್ಪೆ ಉಂಡವ್ಲು ಮೂಲು 9:59 ಆಂಡ್. 10 ಗಂಟೆ ಒಂದ್ ಬತ್ತುಂಡು. ಅಶೋಕ್ ಅಣ್ಣೆ ವನಸ್ ಆವಡಾತೆ ಪನೊಂದುಲ್ಲೆರ್. ಅಶೋಕಣ್ಣನ ವನಸ್ ಆತುಜಿ. ಸತೀಶ್ ಅಣ್ಣೆ ಈರ್ ಜೆಪ್ಪುನು ಆಂಡ ಗುಡ್ ನೈಟ್ ಪನ್ಪೆ ಸರೋಜಕ್ಕ ಇಜ್ಜಿಂಡ ಪನ್ಪುಜಿ ಪನೊಂದುಲ್ಲೆರ್. ಆರ್ ಇಜ್ಜೆರ್ ಪೋದಾಂಡ ಅಂದಿ. ಸರೋಜಕ್ಕ ಹೋದಾಂಡ್ ಪೋದಾಂಡ್. ಬಾವೆ ರೇಷ್ಮಾ ಅಕ್ಕ support please okay ಪನೊಂದುಲ್ಲೆರ್. ನಾಗರಾಜ್ ಬಾವೆ ಪನೊಂದುಲ್ಲೆರ್ ರೇಷ್ಮಾ ಅಕ್ಕ support please okay ಪನೊಂದುಲ್ಲೆರ್. ಅರೆಗ್ಲ channel ಉಂಡು. ಆರ್ನಲ ಚಾನೆಲ್ ಉಂಡತೆ ಅಂಚ ಸಪೋರ್ಟ್ ಪ್ಲೀಸ್ ಪಂಡೆರ್. ಮಾತೆರೆಗ್ ಒರಿಯಕ್ಕೊರಿ ಚಾನೆಲ್ ಇತ್ತ್ನಗಲ್ ಕನೆಕ್ಟ್ ಆವೊಲ್ಲೆ ಒರಿಯಕ್ಕೊರಿ ಸಪೋರ್ಟ್ ಮಲ್ಪುಲೆ. ಗೋಪಾಲ್ ಕೃಷ್ಣ ಬ್ರದರ್ ಹಾಯ್ ಅಣ್ಣ. ಹಾಯ್ ಗೋಪಾಲ್ ಕೃಷ್ಣ ಬ್ರದರ್. ಲೈವ್ಗ್ ಸ್ವಾಗತ ಇರೆಗ್. ವನಸಾಂಡೆ ದಾದಾ ಸ್ಪೆಷಲ್ ಎಂಚ ಉಲ್ಲಾರ್ ಲೈಕ್ ಕೊರ್ಜಡ ಲೈಕ್ ಕೊರ್ಲೆ. ಆರ್ ದುಂಬು ಲೈವ್ ಬೈದೆರ ಇನನ್ ಗೊತ್ತಾವಂದಿಜ್ಜಿ. ಓಕೆ ನಾಗರಾಜ್ ಅಣ್ಣ ಪನೊಂದುಲ್ಲೆರ್ ರೇಷ್ಮಾ ಸಿಸ್ಟರ್. ಅಕ್ಕ ಬಾವ ಬಿಸಿ ರೋಡ್ ಬಲೆ ಪ್ಲೀಸ್ ಇಜ್ಜಿಂಡ ಕೋಪ ನಿಜ ಪನೊಂದುಲ್ಲೆರ್ ಬಾವೆ. ಎಲ್ಲ ಕಾಂಡ ಈರ್ನ ಜಾಲ್ಡ್ 6 ಗಂಟೆ ಆನಾಗ ಅದೇ. ಬಿ ಸಿ ರೋಡ್ಗೆ ಬಲೆ ಇಜ್ಜಿಂಡ ಕೋಪ ನಿಜ ಪನೊಂದುಲ್ಲೆರ್. ಓಕೆ ಓಕೆ, ಬಿ ಸಿ ರೋಡ್ಗೆ ಬರ್ತೇವೆ. ಎಲ್ಲೇನ ಬರ್ಪ ಕಾಂಡೆ. ನಾಳೆ ಬರ್ತೇವೆ. ಊರು ಒಲ್ಪನ್ನ ಕೇನೊಂದುಲ್ಲೆರ್ ಗೋಪಾಲ್ ಕೃಷ್ಣ ಬ್ರದರ್. ಊರು ಕಾರ್ಲ, ಎಂಕಲ್ನ ಊರು ಕಾರ್ಲ. ಇರ್ನ ಊರು ಒಲ್ಪ ಗೋಪಾಲ್ ಬ್ರದರ್? ಅವ್ರು ಬೈದಿದ್ದೀರ, ಫಸ್ಟ್ ಟೈಮ್ ಬರ್ತೀನಿ. ಎಂಕಲ್ನ ಊರು ಕಾರ್ಲಾಡ್. Like done, okay, thank you like ಕೊರ್ನೇಕ್. ಇರ್ನ ವನಸಾಂಡೆ ಗೋಪಾಲ್ ಬ್ರದರ್? ದಾದಾ ಸ್ಪೆಷಲ್ ಇರೆಗ್? ಆಜಿ ಜನ ಐಡುಡುಲ್ಲೆರ್. ಗುರುರಾಜ್ ಬ್ರದರ್ ಬತ್ತೆರ್, 8 like. Okay, thank you like ಕೊರ್ನೇಕ್. ಲೈವ್ಗೆ ಬತ್ನೇಕ್ಲ ಮಸ್ತ್ thanks ಇರೆಗ್. ವನಸಾಂಡೆ ದಾದಾ ಸ್ಪೆಷಲ್ ಗುರುರಾಜ್ ಬ್ರದರ್? ಕಾಸರಗೋಡ್. ಓ ಗೋಪಾಲ್ ಬ್ರದರ್ ಕಾಸರಗೋಡೆ. ಓಕೆ ಓಕೆ, ಕಾಸರಗೋಡು. ಬಾಯ್ ಪನೊಂದುಲ್ಲೆರ್ ಅಕ್ಕ ಬಾವ. ವನಸ್ ಟೈಮ್ ಆಂಡ್ ಪನೊಂದುಲ್ಲೆರ್. ಓಕೆ ಓಕೆ, ವನಸ್ ಮಲ್ಪುಲೆ. ಎಂಕ್ಲೆನ ಲೆಪ್ಪುಜಾರ್ ಮಾರ್ರೇರು, ಇರೆಗ್ ಮಾತ್ರ ಟೈಮ್ ಆಯ್ನಿ ವನಸ್ ಗತೆ. ಹಾಯ್ ಗುರುರಾಜ್ ಬ್ರದರ್ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಸತೀಶ್ ಅಣ್ಣೆ ಯಾನ್ ಎಲ್ಲೆ ಬರ್ಪೆ. ಓಕೆ, ಬಾಯ್, ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನಕ್ಲ ಪನೊಂದುಲ್ಲೆರ್. ಓಕೆ ಓಕೆ ಸತೀಶ್ ಅಣ್ಣ, ಈತ್ ಪೊರ್ತು ಲೈವ್ ಸಪೋರ್ಟ್ ಮಲ್ತಾರ, ಮಸ್ತ್ thanks ಇರೆಗ್. ಇರೆಗ್ಲ good night, bye, sweet dreams, take care. ಕುಕ್ಕುದ ಮರದಾರ್ ಹಿಡ್ದು ಆಯ್ನಾತ್ ಬೇಗ ಇಲ್ಲಗ್ ಪುಲ್. ಕುಕ್. ಸವಿತಕ್ಕ ಬತ್ತೆರ್. ಹಾಯ್ ಅಣ್ಣ ಅಕ್ಕ. ಹಾಯ್ ಸವಿತಕ್ಕ, ಎಂಚೊಲ್ಲರ್? ಲೈವ್ ಸ್ವಾಗತ. ವನಸಾಂಡ ಸ್ಪೆಷಲ್? ಲೈಕ್ ಲೈಕ್ ಕೊರ್ಲೆ ಸವಿತಕ್ಕ. ರೇಷ್ಮಾ ಅಕ್ಕ ವನಸಾಂಡ ಅಂದ್ಕೇನೊಂದುಲ್ಲೆರ್ ಬಾವೆ. ಕಿರಣ್ ಬ್ರದರ್, ಹಾಯ್ ಕಿರಣ್ ಬ್ರದರ್, ಎಂಚೊಲ್ಲರ್? ವನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್? ಲೈಕ್ ಕೊರ್ಜಾಡ, ಲೈಕ್ ಕೊಡಿ ಕಿರಣ್ ಬ್ರದರ್. ಇರ್ ಕನ್ನಡತ ಕಿರಣ್ ಬ್ರದರ್? ಗುರುರಾಜ್ ಬ್ರದರ್ ಹೋ ಪನೊಂದುಲ್ಲೆರ್. ಗುರುರಾಜ್ ಬ್ರದರ್ ಹಾಯ್ ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಹಾಯ್. ಬೇಗ ಜೆಪ್ಪುನ ಸತೀಶ್ ಆನಂದ್ ಅಶೋಕ್ ಅಣ್ಣೆ ಕೇನೊಂದುಲ್ಲೆರ್. ಸವಿತಕ್ಕ ವನಸಾಂಡ್ ಬಸಲೆ ಕುಡು ಪನೊಂದುಲ್ಲೆರ್. ಗೋಪಾಲ್ ಬ್ರದರ್ ಕೇರಳ ಡಿಸ್ಟ್ರಿಕ್ಟ್ ಪನೊಂದುಲ್ಲೆರ್. ಅಂದಂದ್ ಕಾಸರಗೋಡು ಕೇರಳ ಡಿಸ್ಟ್ರಿಕ್ಟ್. ಓಕೆ, ಎಂಕಲ್ನ ಉಡುಪಿ ಡಿಸ್ಟ್ರಿಕ್ಟ್. ಕಾರ್ಲ, ಕಾರ್ಲ ಡಿಸ್ಟ್ರಿಕ್ಟ್ ಆತ ಉಡುಪಿ ಡಿಸ್ಟ್ರಿಕ್ಟ್, ಕಾರ್ಲ ತಾಲೂಕು. ಹಾಯ್ ಸವಿತಕ್ಕ. ವೆಜ್ಜಾ ಅಂದಂದ ಅವು ವೆಜ್ ಸವಿತಕ್ಕ ಅಶೋಕನ್ನ. ಒಂಜಿ ನಾನ್ ವೆಜ್ ಸವಿತಕ್ಕ, ಒಂದು ವೆಜ್ ಸವಿತಕ್ಕ. ಇನಿ ನಾನ್ ವೆಜ್ ಸವಿತಕ್ಕ ಬೈದಿಜೆರ್ ಎಂಕ್ಲೆಗ್. ಚಿಕನ್ ಸವಿತಕ್ಕ, ನಾನ್ ವೆಜ್ ಸವಿತಕ್ಕ ಬೈದಿಜೆರ್, ಒಂದು ವೆಜ್ ಸವಿತಕ್ಕ ಬತ್ತುಂಡು. ರೇಷ್ಮೆ ಅಕ್ಕ ಪನೊಂದುಲ್ಲೆರ್. ನಾಗರಾಜ್ ಅಣ್ಣ ಸಬ್ ಡನ್ ಪನೊಂದುಲ್ಲೆರ್. ನಾಗರಾಜ್ ಬ್ರದರ್ ಸಬ್ ಡನ್ ಪನೊಂದುಲ್ಲೆರ್. ಈರ ಆರೆಗ್ ರಿಟರ್ನ್ ಮಲ್ಪುಲೆ ಬಾವ. ಅರೆಗ್ ಒಂಜಿ ರಿಟರ್ನ್ ಕೊರ್ಲೆವೆ. ರೇಷ್ಮೆ ಅಕ್ಕಗ್ ಒಂಜಿ ಗಿಫ್ಟ್ ರಿಟರ್ನ್ ಕೊರ್ಲೆ. ಅರೆಗ್ ಒಂಜಿ ಗಿಫ್ಟ್ ಕೊರಿಯರಿಗೆ. ಸವಿತಕ್ಕ ಹಾಯ್ ಅಶೋಕ್ ಅಣ್ಣ ನಮಸ್ತೆ ಪನೊಂದುಲ್ಲೆರ್. ಯಾನ್ ದಾದ ಪನ್ನಿ ಗೊತ್ತು ಆಯ್ಜ ಪನೊಂದುಲ್ಲೆರ್ ಬಾವೆ. ಈರ್ ದಾದ ಪಂಡರ್ ಗೊತ್ತ ಆಯ್ಜಿ ಬಾವ, ಕರೆಕ್ಟ್ ಪನ್ಲೆ. ಸತೀಶ್ ಅಣ್ಣೆ ಬಾಬಾನ್ ಕಟ್ರೆಗ್ ಉಂಡು, ಆಯೆ ಸಿಕ್ಕುಜೆ ಕಟ್ರೆಗ್, ಅಂಚ ಲೇಟ್ ಆಪುಂಡು ಬೊಕ್ಕ. ಓಕೆ ಓಕೆ ಸತೀಶ್ ಅಣ್ಣ, ಬಾಬಾನ್ ಕಟ್ಲೆ, ಬೇಗ ಕಟ್ಲೆ, ಆಯ್ನಾತ್ ಬೇಗ ಕಟ್ಲೆ. ಕಿರಣ್ ಬ್ರದರ್ ಊಟ ಆಯ್ತು? ಊಟ ಆಯ್ತಾ? ಏನು ಸ್ಪೆಷಲ್? ನಮ್ದು ಊಟ ಆಯ್ತು, ನಮಗೆ ಚಿಕನ್ ಕಿರಣ್ ಬ್ರದರ್, ನಿಮ್ಗೆ ಏನು? Sorry, Kasaragod district. Okay okay Gopal brother, Kasaragod district ಅತೆ. Okay okay, Kerala state. Super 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 support ಪನಂದ್ರೆ Gopal brother. Okay, thank you. Super super support. Okay, thank you. ಅಕ್ಕ ಬಾವ ಬಾಯ್, ಹುಷಾರ್ ಪನೊಂದುಲ್ಲೆರ್ ಬಾವೆ. ಓಕೆ ಓಕೆ ಬಾವ, ಗುಡ್ ನೈಟ್ ಇರೆಗ್ಲ. ವನಸ್ ಮಲ್ಪುಲೆ. ಗಂಟೆಲ ಬತ್ತ ಒಂದು ತಿಳಿ. ಗಂಟೆಲ ಆಂಡ್, ನನ ಯಾನ್ಲ ಲೈವ್ ಎಂಡ್ ಮಲ್ಪೆ. ಎಲ್ಲೆ ಪಾತೆರ್ಗ. ಎಲ್ಲೆ ಪಾತೆರ್ಗ, ಎಲ್ಲೆ ಬಲೆ. ಮಾತೆರ್ಲ ಸಪೋರ್ಟ್ ಮಲ್ಪುವೆರಿ. ನನಗೆ ಮೀನು ಪನೊಂದುಲ್ಲೆರ್ ಕಿರಣ್ ಬ್ರದರ್. ಓಕೆ ಓಕೆ, ಮೀನು, ನಮ್ಗೆ ಚಿಕನ್. ಲೈವ್ ಮತ್ತನಗ್ಲೆ ಮಾತ್ರೆಗ್ಲ ಮಸ್ತ್ thanks. ಮಾತ್ರೆಗ್ಲ ಗುಡ್ ನೈಟ್, ಬಾಯ್. ನನ ಎಂಡ್ ಮಲ್ಪೆ ಲೈವ್. ರೇಷ್ಮಾ ಅಕ್ಕ ಡನ್, ಓಕೆ ಬಾಯ್, ಸಮಯ ಆಂಡ್ ವನಸ್ಗ್ ಪನೊಂದುಲ್ಲೆರ್. ಬ್ರದರ್ ಇರೆನ ವಿಡಿಯೋಗು ಹೈಪ್ ಕೊರಿಯೆ ಪನೊಂದುಲ್ಲೆರ್. Okay okay, thank you Reshma brother. Reshma sister, sorry, Reshma sister. Sister ಮಾರ್ಯಾರ. ನಿದ್ರೆ. ಸವಿತಕ್ಕಲ ಗುಡ್ ನೈಟ್ ಪನ್ನೊಂದುಲ್ಲೆರ್. Okay. Good night. Okay. Good good night. Night ಇರೆಗ್ಲ. ನಾಗರಾಜ್ ಅಣ್ಣ ಬಾಯ್ ಪನ್ನೊಂದುಲ್ಲೆರ್. Reshma sister, okay okay, bye ಮಾತ್ರೆಗ್ಲ. ಎಲ್ಲ ಲೈವ್ ಎಂಡ್ ಮಲ್ಪೆ, ನನ ಎಲ್ಲೆ ತಿಕ್ಕುಗ. Good night, bye. Kiran brother bye. Reshma sister bye. ಮಾತ್ರೆಗ್ಲ ಬಾಯ್. ಅಶೋಕ್ ಅಣ್ಣ ಬಾಯ್. ಆಲ್ ಗುಡ್ ನೈಟ್ ಪನ್ನೊಂದುಲ್ಲೆರ್. ಓಕೆ, ಮಾತ್ರೆಗ್ಲ ಗುಡ್ ನೈಟ್, ಬಾಯ್, ಶುಭರಾತ್ರಿ, ಟೇಕ್ ಕೇರ್. ಅಶೋಕ್ ಅಣ್ಣ ಬಾಯ್ ಪನ್ನೊಂದುಲ್ಲೆ ರೇಷ್ಮಾ ಸಿಸ್ಟರ್. ಬಾಯ್ ಮಾತೆರೆಗ್ಲ. ಬಾಯ್, ಎಲ್ಲೆ ಬಲ್ಲೆ. ಎಲ್ಲೆ ಪಾತೆರ್ಗ, ಎಲ್ಲೆ ತಿಕ್ಕುಗ. ಮಾತೆರೆಗ್ಲ good night. Okay, good night. 10 ಗಂಟೆ ಆವೊಂದು. ಸವಿತಕ್ಕಲ ಬಾಯ್ ಪನ್ನೊಂದುಲ್ಲೆರ್. ಬಾಯ್. ಓಕೆ. ಬಾಯ್. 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 ಮಾತ್ರೆಗ್ಲ ಬಾಯ್, ಗುಡ್ ನೈಟ್. ಮಾತ್ರೆಗ್ಲ ಧನ್ಯವಾದಗಳು. ಅಶೋಕ್ ಅಣ್ಣೆಲ ಬಾಯ್. ರೇಷ್ಮಕ್ಕ ಗುಡ್ ನೈಟ್ ಪನ್ನೊಂದುಲ್ಲೆರ್. ಓಕೆ ಓಕೆ, ಮಾತೆರೆಗ್ಲ ಶುಭರಾತ್ರಿ.